ದೀಪಕ್ ಬಂಗೇರ. ಹಾಯ್ ಹಾಯ್ ಬ್ರದರ್ ಎಂಚಲ್ಲರು ದೀಪಕ್ ಅಣ್ಣ ಎಂಚಲ್ಲರು ವನಸಾಂಡೆ ದಾದ ಸ್ಪೆಷಲ್ ಇರಿ ದೀಪಕ್ ಅಣ್ಣ ಎಂಚಲ್ಲರು. ನಮಸ್ಕಾರ ನಮಸ್ಕಾರ ದೀಪಕ್ ಅಣ್ಣ ಇರೆಗ್ಲ ನಮಸ್ಕಾರ. ಒಂಜಿ ಲೈಕ್ ಕೊರ್ಲೆ ಲೈಕ್ ಕೊರ್ತು ಜರ್ಡ ಬಾರಿ ಅಪುರುಪತ್ತೇರ್. ನಮ್ಮ ಸೌಖ್ಯ ಐರ್ ಎಂಚ ಉಳ್ಳಾರ್ ಎಂಕುಲ್ಲ ಸೌಖ್ಯ ದೀಪಕ್ ಅಣ್ಣ ಎಲ್ಲ ಸೌಖ್ಯ. ಇರ್ ದಾನೆ ಬಾರಿ ಅಪುರೂಪ ಆತನ ಇತ್ತೆ. ನೈನೇಶ್ವರಿ ಎಂಚ ಉಲ್ಲೇರಂದು ಕೇನ್ಲ ಇವರೋ ನೈನೇಶ್ ಅಣ್ಣ ಎಂಚ ಉಲ್ಲಾರ ಇರ್. ಇರ್ ಬರ್ಪಾರತ್ತೆ ನೈನೇಶ್ ಅಣ್ಣ. ನೈನೇಶ್ ಅಣ್ಣೆ ಬರ್ಪುಜೆರ್ ದೀಪಕ್ ಅಣ್ಣನೇ ಬರ್ಪುನು ನೈನೇಶ್ ಅಣ್ಣನ ಪುದರ್ ಮಾತ್ರ. ದೀಪಕ್ ಅಣ್ಣ ವನಸಾಂಡೆ. ಇನಿ ದೀಪಕ್ ಅಣ್ಣೆ ಫಸ್ಟ್ ಬತ್ತುಂಡು ಬಾರಿ ಅಪುರುಪ್ ಪಾತೆರ. ವನಸ ಆತಿಜಿ ಅಣ್ಣ ಪನೊಂದುಲ್ಲೆರ್ ಅಂದೆ ಆತಿಜಿ ಎನ್ನ ಅಣ್ಣ ಸಾಂಡ್ ಎನ್ನ ಸಾಂಡ್ ದೀಪಕ್ ಅಣ್ಣ. ಅಂದಿ ಅಪರೂಪ ಪನೊಂದುಲ್ಲೆರ್ ಅಂದಂದ ಅಪುರುಪ ಇರ್ ಬಿಸಿ ಉಲ್ಲಾರ್ ಅತೆ. ಇರ್ ಬಿಸಿ ಇಪ್ಪುವೆರ್ ಅಂಚ ಅಪರೂಪ. ಕಜಿಪು ಮೀನ್ ದೀಪಕ್ ಅಣ್ಣ ಎಂಕ್ಲೆ ಮೀನ್. ಮಗ ಇರ್ನ ಊರುಡು ಪೂರ ಎಂಚ ಉಂಡು ಊರುಡು ಪೂರ ತೊಂದ್ರೆ ಇಜ್ಜಿ ಸೂಪರ್ ಉಂಡು ಸೂப்பರ್. ಊರುಡ್ದಲ ವಿಶೇಷ ಉಂಡಾ ಇಜ್ಜಿ ವಿಶೇಷ ಇಜ್ಜಿ. ವಿಶೇಷ ದಾಲ ಇಜ್ಜಿ ದೀಪಕ್ ಅಣ್ಣ ಕಾರ್ಕಳ ಲಕ್ಷ ದೀಪೋತ್ಸವ ಸೋಮವಾರ. ಕಾರ್ಕಳ ದೀಪೋತ್ಸವ ಸೋಮವಾರ ಮಂಡೇ ಎಲ್ಲಂಜಿ ಅವೊಂಜಿ ವಿಶೇಷ. ಲೈಕ್ ಕೊರಿಯರ ದೀಪಕ್ ಅಣ್ಣ. ಸುಗಂಧಿ ಅಕ್ಕ ಮೋನೆ ಬಾಪಾಯಿನ ಯಾವು ಎನ್ನ ಲೈವ್ ತೂವರೆ ಬಲೆ ಪಂದು ಪನ್ಲೆ ಪನೊಂದುಲ್ಲೆರ್. ಓ ಸುಗಂಧಿ ಅಕ್ಕ ಮೋನೆ ಬಾಪಾಯಿನ ಯಾವ ಅವೇ ಎನ್ನ ಲೈವ್ ತೂವರೆ ಬಲೆ ಅವೇ. ಪಂಡೆ ಪಂಡೆ ದೀಪಕ್ ಅಣ್ಣ ಅವೇ ಪಂಡೆ ಸುಗಂಧಿ ಅಕ್ಕ ಕೇಂಡತೆ ಸುಗಂಧಿ ಅಕ್ಕ ಉಲ್ಲೇರ ಅಲ್ಪ ಪಂಡೆನ್. ಮೋನೆ ಬಾಪಾಯಿನ ಯಾವು ಎನ್ನ ಲೈವ್ ತೂವರೆ ಬಲೆ ಸುಗಂಧಿ ಅಕ್ಕ ಅವೇ ಲೈಕ್ ಕೊರಿಯ ಪನೊಂದುಲ್ಲೆರ್ ಓಕೆ ಓಕೆ ಥ್ಯಾಂಕ್ ಯು ದೀಪಕ್ ಅಣ್ಣ. ಮುಲ್ಪನೆ ಉಲ್ಲೇರ್ ಕೇಂಡು ಪನೊಂದುಲ್ಲೆರ್ ಅಂದೆ ನೆರಾಯರತೆ ಎಂಕ್ ನೆರಿಯರ ಮಾರ್ರೆ ದಾದ ಈಗ ಎಂಕ್ ಇರು ನೆರ್ಪಟ ತಿನ್ಪವರ ಅಂದ್ ಮಾರ್ರೆ. ನೆರೋಡ್ಚಿ ಮಲ್ಲೆ ಅವೇ ದೀಪಕ್ ಅಣ್ಣ ನೆರೋಡ್ಚಿ ಮಲ್ಲೆ ಅವೇ ನಮ್ಮ ಮೂಲು ಆಂಡ ನೆರಿಯರ್ಡ ಕೇನುಜಿಂದ್ ಆಂಡ ಒಂಜಿ ನೆರಿಯರ್ಡ ಮಾರ್ರೆ.
ನೆರೆಯರ್ ಎಂಕ್ ದೀಪಕನ್ನೆ ಪನರಂಡೇರ್ ಅಂಚಾನ್ ಪನ್ನಿ ಅವೇ ಸುಗಂಧಿ ಅಕ್ಕ ನೆರೊಡ್ಚಿ ರಡ್ಡ್ ಜನ ಏರವು ರಡ್ಡ್ ಜನ ಒಂಜಿ ದೀಪಕನ್ನೆ ಬೊಕೊಂಜೇರು ಪಾತೆರ್ಲೆ ಇಜಿನ ಗೊತ್ತಾಪುಜಿ ಏರುಂದು ಬೆಲೆಗೆ ಸೇರ್ಲ ನೈಟ್ ತುಕ ತೋರ್ಚಿ ಕಮೆಂಟ್ ಮಾಡ್ಲಿ ಏರ್ಲ ತುಕರೆ ಸಪೋರ್ಟ್ ಮಲ್ಪಲೆ ಅಂಚಿನಿ ರಡ್ಡ್ ಜನ ಉಲ್ಲೇರ್ ಏರ್ ಉಲ್ಲೇರ್ ಗೊತ್ತುಜ್ಜಿ ಬೆಲೆಗೆ ಪಾತೆರ್ಲಿ ಒಂಜಿ ಕಮೆಂಟ್ ಪಾಡ್ಲಿ ಏರು ಉಲ್ಲಾರಂದು ತೂಕ ನಿಕ್ಲ ಅಲ್ಪ ನಿತ್ತಾರ್ನ ಏರು ಉಲ್ಲಾರ್ದು ಗೊತ್ತಾಪ್ಜಿಂಗ್ಲಿ ಅಂದೆ ದೀಪಕನ್ನ ಇಜ್ಜಿ ಈರ್ನ ಪಾತೆರಕೆಂದು ಮೋನೆಡ್ ಮುಗುಳ್ನಗೆ ಬತ್ತುಂಡು ಪಪ್ಪಾಯ ಲೆಕ್ಕ ಇತ್ತಿನ ಮೋನೆ ತಾವರೆ ಲೆಕ್ಕ ಅರಳುಂಡು ಪನೊಂದುಲ್ಲೆರ್ ಓಹೋ ಅಂದೆ ಖುಷಿಯಾಂಡ್ ಅತ್ತೆ ಅರೆಗ್ಲ ಎಂಕ್ಲ ಖುಷಿಯಾಂಡ್ ಆರ್ನ ಮೋನೆ ತಾವರೆ ಲೆಕ್ಕ ಅರಳುಂಡು ಅತ್ತೆ ಪಪ್ಪಾಯ ಲೆಕ್ಕ ಇತ್ನ ಮೋನೆ ಖುಷಿಯಾಂಡ್ ಎಂಕ್ಲ ಅವೇ ಅಂಚಾನೆ ಇಪ್ಪಡಾರ್ ಖುಷಿ ಟಿಪ್ಪಡ್ ಖುಷಿ ಟಿಪ್ಪಡ್ ಖುಷಿ ಟಿಪ್ಪುಲೆ ಖುಷಿ ಟಿಪ್ಲೆ ಜಾಲಿ ಟಿಪ್ಲೆ ಮೋನೆ ಬಾಪ ಹೊಡ್ಚಿ ಅವೇ ಸುಗಂಧಿ ಅಕ್ಕ ಕಾಮಿಡಿ ಇನ್ನ ಪಪ್ಪಾಯದ ಲೆಕ್ಕ ಎತ್ತನಿಗೆ ಮೋನೆತೆ ತಾವರೆಲೆ ಕರನಿಗೆ ಇಪ್ಪಡ ಅಂಚಾನೆ ಚಂದ್ರಾವತಿ ಅಕ್ಕ ಬಂದ್ರು ನಮಸ್ತೆ ಅನ್ನ ನಮಸ್ತೆ ಚಂದ್ರಾವತಿ ಅಕ್ಕ ಎಂಚಲ್ಲ ರಣಸಾಂಡೆ ಅದು ಸ್ಪೆಷಲ್ ಇನಿ ಲೈಕ್ ಕೊರಿ ಬನಂದಿಲ್ಲೆರ್ ಓಕೆ ಥ್ಯಾಂಕ್ ಯು ಚಂದ್ರಾವತಿ ಅಕ್ಕ ಎಂಚ ಉಲ್ಲಾರು ಚಂದ್ರತಕ್ಕ ವನಸ್ ಲೇಟ್ ಆತಾರ್ನ ಇಲ್ಲ ಮಲ್ಲ ಗಂಟನಾಗ್ಲಿ ಎಂಚ ಉಲ್ಲೇರು ಚಂದ್ರಾವತಿ ಅಕ್ಕ ಅಯ್ಯೋ ದೇವ ದೀಪಕನ ದಾದಾ ಸ್ಪೆಷಲ್ ದೀಪಕನ ಇರಗ್ ದಾದಾ ಸ್ಪೆಷಲ್ ಉಂಡು ನಿನಗೆ ಗಮ್ಮತ್ತುಂಡೆದಲ್ಲ ರಕ್ಷಿತಕ್ಕ ದೂರ ಬೊತ್ತಿರು ಚಂದ್ರತಕ್ಕ ಬಯ್ಯಗ ದಾದ ಸಾಂಬಾರ್ ಮಲ್ತಾರು ಅರಣ ಬಾಪ ಟೈಪ್ ಮಲ್ಪಾಡ ಅರೆಗ್ಲ ಪುಸತ್ ಬರ್ದ ಟೈಪ್ ಮಲ್ಪರ ನಮ್ ಬೇರೆ ಪಾತಿರ ಟೈಪ್ ಮಲ್ಪರಲ್ಲ ಮರತ್ ಹೋವರಿ ದಾದಾ ಕೇಂಡಿರು ಅಂದ್ 4 ಜನ ಅಲ್ಲೇರು ಬಲೆ ಪಾತಿರ್ಲೆ ಕಮೆಂಟ್ ಬರ್ಲೆ ಬೇಗ ಮಾತಾಡಿ ಬನ್ನಿ ಗೈಸ್ ದೀಪಕನವನಂದ್ರೆ ಗಮ್ಮತ್ ಸುಗಂಧಿನ ಕಡ್ಲೆ ಕಜಿಪ್ಪುಗೆ ತರಕಾರಿ ಸೂಪರ್ ಸುಗಂಧಕ್ಕ ಕಡ್ಲೆ ಮಲ್ದೇರೆ ನೀ ಕಡ್ಲೆ ಕಜಿಪ್ಪು ತರಕಾರಿ ಅಂಚ ಗುರುವಾರ ಅತ್ತೆ ಇನ್ನು ಗುರುವಾರ ಅತ್ತೆ ಅಂಚ ವೆಜ್ಜ ತರಕಾರಿ ಗುರುವಾರ ಅತ್ತ ಅಂಚ ಎಲ್ಲ ಶುಕ್ರವಾರ ಅಂಡು ಎಲ್ಲೆಲ್ಲ ಆಪುಜಿ ಎಲ್ಲ ಶನಿವಾರ ಅಂಡು ಶನಿವಾರ ಗಮ್ಮತ್ತುಂಡೆ ಚಂದ್ರ ತೆಕ್ಕ ದೂರ ಬೇರಿ ಗೊಬ್ಬೊಂದುಲ್ಲೇರು ಪಪ್ಪಾಯಿಗ್ ಪದಂಗಿ ಪಾಡು ಉಡ್ಬಾನಂದುಲ್ಲೇರು ಚಂದ್ರಾವತಿ ಅಕ್ಕ ಅಂದ ಚಂದ್ರಾವತಿ ಅಕ್ಕ ಪಪ್ಪಾಯಿಗ್ ಪದಂಗಿ ಪಾಡು ಅತ್ತೆ ಅಂದ್ ನಾರು ಪಪ್ಪಾಯಿ ಬಂಡೇರತ್ತ ಅಂಚಾರೆಗಿತ್ತು ನೆನಪಾಂಡು ಪಪ್ಪಾಯಿಗ್ ಪದಂಗಿ ಪಾಡೋಡು ನಿಕ್ಲಾಗ ಕಾರ್ಕಳ ದೀಪೋತ್ಸವ ಗೌಜಿಯ ಅಂದ ದೀಪಕನ ಗೌಜಿ ಸಂಡೇನಾ ಸಂಡೇ ಆಯ್ತು ಮಂಡೇ ಬಿಗ್ ಬಾಸ್ ತುಯ್ಯಾರೆ ಇಜ್ಜ ಬಿಗ್ ಬಾಸ್ ಒಂತೆ ತೂಪಿನಿ ಅರ್ಧಂಬರ್ಧ ದೀಪಕನ್ನ ಕರೆಕ್ಟ್ ಅಂದ್ ಇಜ್ಜಿ ಅರ್ಧಂಬರ್ಧ ತೂಪಿನಿ ಕರೆಕ್ಟ್ ತೂತುನೆ ಇಜ್ಜಿ ನಾನಲ್ಲ ಕಿರಣ್ ಅಣ್ಣ ಬಂದ್ರು ಹಾಯ್ ಕಿರಣ್ ಅಣ್ಣ ಹೇಗಿದ್ದೀರಿ ಊಟ ಆಯ್ತಾ ಏನು ಸ್ಪೆಷಲ್ ನಿಮ್ಗೆ ಲೈಕ್ ಕೊಡಿ ಅಣ್ಣ ಕಿರಣ್ ಅಣ್ಣ ಲೈಕ್ ಕೊಡೋದಿದ್ರೆ ಲೈಕ್ ಕೊಡಿ ಊಟ ಆಯ್ತಾ ಕಿರಣ್ ಅಣ್ಣಂದು ಬೇಗ ಮಾತಾಡಿ ಕಮೆಂಟ್ ಮಾಡಿ 5 ಜನ ಇದ್ದೀರಾ 5 ಜನ ಎಲ್ಲರೂ ಬೇಗ ಕಮೆಂಟ್ ಮಾಡ್ಪ್ಲೇ ಪಾತೆರ್ಲೆ ಏರ್ ಪುರ ಒನಸ್ ಮಲ್ತಾರ ಏರೆಗ್ ಪುರ ದಾದ ಸ್ಪೆಷಲ್ ಏನಿಂಡು ಪನ್ಲೆ ಬೇಗ ಪನ್ಲೆ ಏರ್ನೆಲ್ಲ ಗಮ್ಮತ್ ಇತ್ತನ ಒನಸ್ ಗೊಂಜಿ ಬರ್ಕ ಇಲ್ಲ ಅದೇ ಮೈ ಕಡೆ ಏನೊಂದು ಸಮತಂದಿಲ್ಲ ರೀ
ಅಂಚೆ ಪಂಡ ಹಾಕ್ಲಿಕ್ಕೆ ಅರ್ಥ ಬರ್ಚ ಕಂಟನಾಗ್ಲು ಉಳ್ಳೇರು ಕಜಿಪು ತರಕಾರಿ ಬಂಡೇರು ಹಾ ಗಂಟನಾಗ್ಲು ಉಳ್ಳೇರಿಗೆ ಕಜಿಪು ತರಕಾರಿಗೆ ಮಾರಿ ಬತ್ತೇರು ಮಾರಿ ಪುರ್ರ ಅರೆ ಬರ್ನಗನೇ ಬರ್ಪುನ್ ಮಾರಿಗೆ ಪುರ್ರ ಬನೊಂದೇ ಬರ್ಪುನಾರು ಗಂಟನಾಗ್ಲು ಉಳ್ಳೇರು ಕಜಿಪು ತರಕಾರಿ ಮಾರಿ ಒನಸಾನೆ ದಾದಾ ಸ್ಪೆಷಲ್ ಇರೆಗಿನಿ ಲೈಕ್ ಎಂಚ ಕೊರ್ಜಿ ಉಲ್ಲಾರು ಮಾರಿ ಕೊಡೆ ದೂರ ಬೋತಾರೆ ಇರ್ನ ಪುದರ್ ಬಂದ್ ಪೂಜಾರ್ ಮಾರ್ರೆ ಮಾರಿ ಒಂಜಿ ಲೈಕ್ ಕೊರ್ಲಿ ಪುರ್ರ ಪುರ್ರ ಅರೆ ಪುರ್ರನೆ ಬಟಾಟೆ ಬಾರಿ ತಿಂತೀರ ಅಂದು ಪುರ್ರ ಪುರ್ರ ಭಯಂಕರ ಪುರ್ರ ಮಾರ್ರೆ ಏಪದ ಪುರ್ರ ಮಾರಿ ಬತ್ತೇರಿ ಚಂದ್ರ ಅತ್ತೆಕ್ಕಲೆ ಅಯ್ಯೋ ಕೋಡಿ ಯಾರು ಬರ್ನಾಗಾನೆ ಸೌಂಡ್ ಮಲ್ತೊಂದೇ ಬರ್ಪಾರು ಬತ್ತೆ ಬತ್ತೆ ಚಂದ್ರ ಬತ್ತೆ ಅತ್ತಕ್ಕಕ್ಕೆ ಏನೊಂದಿತ್ತೇರು ಮಾರಿ ಬಾಯಿದ್ದೀರ ಇನಿ ಬತ್ತೇರು ಮಾರಿ ಎಂಕ್ ದಾಯಗ್ ಲೈವ್ ಬರ್ರೆ ಆಪುಜಿ ಪನೊಂದುಲ್ಲೇರು ಅವು ಇರೆಗೆ ಗೊತ್ತು ಮಾರಿ ಎಂಚಂದ್ ಅಂದಾನಲ್ಲ ಇಬ್ಬರು ಅಪ್ಪಜರಿಗೆ ಇರೆಗ್ ದಾನೆ ಲೈವ್ ಬರ್ರೆ ಆಪುಜಿ ಎಂಗ್ ಗೊತ್ತುಜ್ಜಿ ಏರ್ ಪುರ ಲೈಕ್ ಕೊಡ್ತೀವಿ ಲೈಕ್ ಕೊರ್ಲಿ ಗೈಸ್ ಎಂಗ್ ಗೊತ್ತುಜ್ಜಿ ಮಾರಿ ಕಿರಣ್ ಅಣ್ಣಂಜಿ ಲೈಕ್ ಕೊರ್ಲಿ ಮಾರಿ ಅಣ್ಣ ವನಸ್ ಆತಿಜಿ ಪನೊಂದುಲ್ಲೇರು ಕಿರಣ್ ಅನ್ನೆ ಕಿರಣ್ ಅಣ್ಣ ವನಸ್ ಆತಿಜಿ ಕನ್ನಡ ತಾರು ಕಿರಣ್ ಲೈಕ್ ಕೊಟ್ರ ಕಿರಣ್ ಲೈಕ್ ಕೊರಿಯಾರೆ ಲೈಕ್ ಕೊಡ್ತಿದ್ದ ಎರಡಂಜಿ ಲೈಕ್ ಕೊರ್ಲಿ ಇನಿ ದಾನೆ ಬೇಗ ಕೇನೊಂದುಲ್ಲೇರು ಚಂದ್ರ ಅತ್ತಕ್ಕೆ ಇನಿ ಬೇಗನೆ ಚೂರು ಬೇಗ ಬತ್ತ ನಿಂಕುಲು ನೀ ಬೇಗ ಎಡ್ಮ ಗಂಟೆ ಆಯ್ನಿ ಅತ್ತೇನಾ ಒಂಚೂರು ಪುರ್ಸೋತಿತ್ತು ನಂಚೆ ಬೇಗ ಬತ್ತೀನಿ ಬೇಗ ಪೋಲಿ ಅತ್ತಿ ಇಜಿನ ಬಾರಿ ಲೇಟ್ ಆಪುನತೆ ಎಂಕ್ಲೆ ದೂರ ಪೋಡು ದೂರ ಉಂಡಿಲ್ಲು ಬೇಗ ಬತ್ತದ ಬೇಗ ಪೋಪುನೊಂದು ಚಂದ್ರಾವತಿ ಅಕ್ಕ ಎಂಕ್ ಒಪ್ಪನ್ ಬರ್ಪುಜಿ ಪನೊಂದುಲ್ಲೇರು ಮಾರಿ ಈನ ಬರ್ಪುಜಿ ಇರೆಗ್ ನಮ್ಮ ಇರೆ ಕಡೆ ಬರ್ಪುಣ್ ಬತ್ತಿಲ್ಲಗನೆ ಬತ್ತಾರ ಪುರ್ರ ಅಂದು ಇತ್ತೆ ಬರ್ಪುಜಿ ಅನ್ಪರತ್ತ ಒಂದಿ ನಮ್ಮ ಲೈವ್ದ ಏನ ಮನ್ಪುನೈಕ್ ನೋಟಿಫಿಕೇಶನ್ ಬರ್ಪುಜಿ ಬನ್ನೇರು ಆದಿಪ್ಪೊಡು ಒಂದು ಪನ್ಯಾನು ಅವೇ ಆದಿಪ್ಪೊಡಾರ ಪನ್ನಿ ಅವು ಹೆಚ್ಚಿನ ಕೇನು ಇರಿ ದಾದನ ಸರೋಜಕ್ಕ ಬಂದರು ಸರೋಜಕ್ಕ ಎಂಕ್ ಕುಡು ಸಾರ್ ಬೊಕ್ಕ ಬೀಮ್ಸ್ ಪಲ್ಯ ಯಾನ್ ಇತ್ತೆ ಒನಸ್ ಮನ್ಪೊಡು ಪಂಡದು ಎಣ್ಣೆ ಪುರ್ರುಕೆಂದು ನನ್ನ ಬೊಡ್ಚಿ ಪುರ್ರುಕೆಂದು ನನ್ನ ಬೊಡ್ಚಿ ಅಲ್ಲೇ ಮಾರಿ ಇರ್ ಬರ್ನಾಗತ್ತಲ್ಲ ಯಾರು ಒನಸ್ ಮಲ್ಪೊಡು ನಿತ್ಯರಿಗೆ ಸರೋಜಕ್ಕ ಪುರ್ರುಕೆಂದು ನನಾರೆ ಒನಸ್ ಬೊಡ್ಚಿಗೆ ಅರೆಗ್ ಬಂಜಾರ ಅಂಡು ಅರ್ನ ಪುರ್ರುಕೆಂದು ಅರೆ ಬಂಜಾರ ಬಂಜಿ ದಿಂಜಿ ಲೆಕ್ಕ ಅಂಡು ದುಂಬಿಯಾನ್ ಬಾರಿ ಇಷ್ಟಡು ಪಂಜಿ ಮಾಸ ತಿನ್ನೊಂದು ಇತ್ತೆ ಏಸಿರ್ದು ಬುಡಿಯೆ ಪಂಜಿ ಬುಡಿಯಾರ ತಿನ್ಲೆ ಮಾರಿ ಖುಷಿಯಾಪುಂಡು ಪಂಜಿ ತಿನ್ನೋಡಿ ಯಾನ್ ತಿನ್ಪೆ ಪಂಜಿ ರಕ್ಷಿತಕ್ಕ ಬತ್ತೀರ ಹಾಯ್ ರಕ್ಷಿತಕ್ಕ ಎಂಚಲ ರಣಸನೆ ದಾದ ಸ್ಪೆಷಲ್ ಕಿರಣ್ಗೆ ಲೈಕ್ ಕೊಟ್ಟಿದ್ದೇನೆ ಓಕೆ ಥ್ಯಾಂಕ್ ಯು ಕಿರಣ್ ಬ್ರದರ್ ಲೈಕ್ ಕೊಟ್ಟಿದ್ದಕ್ಕೆ ಊಟ ಆಯ್ತಾ ಏನು ಸಾರು ನಮ್ಗೆ ಮೀನು ಸಾರು ಮೀನು ಸಾರು ಮತ್ತೆ ಮೀನು ಫ್ರೈ ಮೀನು ಸಾರು ಕಿರಣ್ ಅಣ್ಣ ನಮ್ಗೆ ದಾಯಗ್ ಪಂಡ ಪಂಜಿ ಮಾಸಲ ಮನುಷ್ಯನ ಮಾಂಸಲ ಒಂಜೆ ಲೆಕ್ಕ ಇಪ್ಪುಂಡುಗೆ ಅಂದೇ ಅಣ್ಣ ದುಂಬು ತಿಂತಾರತೇರು ಹೌದಾಲ ಪುಜ್ಜಿ ಪಂಜಿ ಮಾಸಲ ಮನುಷ್ಯನ ಮಾಸಲ ಎಂಚ ಒಂಜೆ ಲೆಕ್ಕ ಇಪ್ಪುನು ಬೆತೆ ಅತ್ತೆ ಸರೋಜಕ್ಕ ಬನಂದಿಲ್ಲೇರು ಯಾನ್ಲ ಸತೀಶ್ ಅನ್ನ ಎಂಕುಲು ಉನ್ಪುಜಾರ ಓಕೆ ಒರಿಂಡು ಎಲ್ಲೆ ಉಲ್ಲೆ ಇನಿ ಉಂಡಿ ಜಡ ಎಲ್ಲೆ ಉಲ್ಲೆ ಸತೀಶ್ ಅನ್ನೆ ಬೈಜೇರ ಅರುಣಾಸ್ ಮಲ್ತೊಂದುಲ್ಲೇರು ರಕ್ಷಿತ ಅಕ್ಕ ಪನೊಂದುಲ್ಲೆ ಇರೆಗ್ ಯಾನೆ 5 kg ಪಂಜಿದ ಕಜಿಪ್ಪು ಕಡಪುಡುವೆ ಈರ್ನ ಪಂಜಿದ ರಾಗನ್ ಉಂತಾವಡು ವರ ಅತಿ ಅವು ಆರು ಪನ್ನಿ ರಕ್ಷಿತಕ್ಕ ಏನತ್ ಆ ಮಾರಿ ಪನ್ನಿ ಮಾರ ಸೆಕ್ ಈರ ಕಡಪುಡ್ಲೆ ತೂಕೊರ 5 kg ಕಡಪುಡ್ಲೆ ಇರೋರು ತೂಪ್ಯಾನ್ ಪಂಜಿದ ಮಾಸ ಕಡಪುಡ್ಲೆ 5 kg ಅಂಬಕ್ಕ ಪಂಜಿದ ರಾಗನೆ ಉಂತವೆ ನಮಗೆ ಮೀನು ಸಾರು ಪನ್ನೊಂದುಲ್ಲೇರು ಕಿರಣ್ ಅಣ್ಣೆ ಹೌದಾ ಕಿರಣ್ ಅಣ್ಣ ನಿಮ್ಗೆ ಕೂಡ ಮೀನು ಸಾರ ನಮ್ಗೆ ಕೂಡ ಮೀನು ಸಾರು ಮತ್ತು ಮೀನು ಫ್ರೈ ಲೈಕ್ ಕೊರ್ಜಿಂಡ ಅಕ್ಕನ ಮರುನ್ ಕಮಲ್ ಎಂಚಿನ ಲೈಕ್ ಕೊರ್ಜಿಂಡ ಅಕ್ಕನ ಮರುನ್ ಲೆಕ್ಕ ಮಲ್ ಬೆರೆಂಗ್ ದಾದಾನೆ ಅರ್ಥ ಆಯ್ಜಿ
ಗಡಿ ಗಡಿ ಪಣೊಂದು ಇಪ್ಪತ್ತು ಅಂಚೆ ಬಂಡೇರ ಅನ್ನ ಅವೆ ಎಂಚನೆ ದಾದನ ಬಂಡೇರು ಅರಣ್ಣ ಬಾಚರಿ ಪಂಡೇರ ನಮಕ್ ದಾದಂಡ ಅತ್ತ ಇಜ್ಜವು ಬೊಬ್ಬೆ ಬಿಡೊಂದು ಇಪ್ಪತ್ತು ನಿಪ್ಪು ಅರಂದಾಜಿ ಮಲ್ಪುವೇರು ಏನನ ಪಂಡೇರು ಎಂಕಿನಿ ಭಾಷಾ ಮೀಂದ ಕಜಿಪು ಬನಂದುಲ್ಲೇರು ಮಾರಿ ಅವ್ವೇರೆಗ್ ಪುರ್ರ ಸುರಾತನು ಭಾಷಾ ಮೀಂದ ಕಜಿಪು ಅದಾದೆ ಚಂದ್ರ ತಕ್ಕೀರ್ ಬನ್ನಿ ಎಂಕ್ ದಾದಂದ ಅರ್ಥ ಆಯ್ಜಿ ರಕ್ಷಿತ ಕಡಕೆ ನೋಡು ಅವ್ ದಾದಂದು ಚೂರಲ್ಲಿ ಬರ್ತ ಇಜ್ಜಿಗ್ಲೆಗಿಂದು ಏರ್ ಪೂರ ಲೈಕ್ ಕೊಡ್ತೀರ ಒಂಜೊಂಜಿ ಲೈಕ್ ಕೊರ್ಲೆ ಐನಿ ಆತು ಬೇಗ ಬೇಗ ಕೊರ್ಲೆ ಆ ಲೈಕ್ ಕೊರ್ಜಿಂಡ ಪೂವು ಮಾರ್ನಾಕ್ಲೆಕ ಮಲ್ಪೇರು ಎಂದು ಪನ್ನಿ ಓ ಅಂಚ ಪೂ ಮಾರ್ನಾಕ್ಲೆಕ ಮಲ್ಪೇರು ವೆಂಚ ಆಮೇಲೆ ಲೈಕ್ ಕೊರ್ಲಿ ಹಾ ಲೈಕ್ ಕೊರ್ಲೆ ಕೇನಂದಿಪ್ಪುಲ ಐಕ್ಕ ಅಂಚ ಓಕೆ ಓಕೆ ಅಂದ ಅಲಂಚನೆ ವಿಷಯ ಏನು ಗೊತ್ತುಂಟಾ ಲೈಕ್ ಕೊರ್ಜಿಂಡ ಪೂ ಮಾರ್ನಾಕ್ಲೆಕ ಮಲ್ಪೇರು ಎಂದು ಪನ್ನಿ ಓಕೆ ಓಕೆ ರಕ್ಷಿತಕ್ಕ ಈ ರೈಕೆ ತೀರ್ ಲೈವ್ ಬರಡು ಅನ್ಪುನಿ ಅಂಚತ್ತಿ ಲೈಕ್ ಜನ ಕೊರ್ಪುಜೆ ಒಂಜಿ 30 ಜನ ಅನ್ನಂದ ಅವು ಲೈಕ್ ನೆನೆಪಾಪ್ ಜತೆ ಐಕ್ ಪನವಂದಿಪ್ಪುನು 30 ಜನ ಬತ್ತೇನಲ್ಲ ಇಂಕ್ಲೆ ಕಾಲಿ ಮುಲಿಪ್ಪುನು 10 ಲೈಕ್ 15 ಲೈಕ್ ಅಂಚ ಸತೀಶ್ ಅನ್ನ ಬಂದರು ಡಿಪಿ ಚೇಂಜ್ ಮಾಡಿದ್ದಾರೆ ಸತೀಶ್ ಅನ್ನ ಆಯ್ ಸತೀಶ್ ಅನ್ನ ಎಂಚೊಲ್ಲರು ಒನಸಾಂಡೆ ದಾದ ಸ್ಪೆಷಲ್ ಸತೀಶ್ ಅನ್ನೆರೆಗ್ ಅನ್ನಂದ್ ರಕ್ಷಿತಕ್ಕ ಆರ ಅಕ್ಕ ಲೈಕ್ ಕೊರ್ಲೆ ಪನೊಂದಿತ್ತೆರತ್ತ ಬೇತೆದಾಲ ಪಾತೆರುಜಿ ರೈಕ್ ಬನ್ನಿ ಹೋ ಅಂದ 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 ಬೇತೆದಾಲ ಪಾತೆರುಜಿ ಅಂದ ಲೈಕ್ ಕೊರ್ಪುಜರತ ಲೈಕ್ ಕೊರ್ಪುಜರತ ಐಕೋಸ್ಕರ ಲೈಕ್ ಏನು ಮಾರಿ ಬನದ ಈರ್ ದಾದ ಬೇಲೆ ಮಲ್ಪುನು ಮಾರಿ ಯಾನ್ ಗಾರೆ ಕೆಲಸ ಮಲ್ಪುನು ಗಾರೆದ ಬೇಲೆ ಮಲ್ಪುನು ಮಾರಿ ಅವೇ ಈರ್ ದಾದ ಬೇಲೆ ಮಲ್ಪುನು ಮಾರಿ ರಕ್ಷಿತ ಅಕ್ಕ ಪನಂದುಲ್ಲೇರು ಅವು ಅಂದಿ ಅಕ್ಕ ಪನಂದುಲ್ಲೇರು ಅಂದ್ ರಕ್ಷಿತ ಅವು ಅಂದಿ ಇಸ್ಮಾಯಿಲ್ ಬ್ರದರ್ ದೂರ ಪೋತಾರಿಯೇ ಬಾರಿ ಅಪೂರ್ಪ ಆತಾರ ಇಸ್ಮಾಯಿಲ್ ಬ್ರದರ್ ಇರು ನಮಸ್ತೆ ಇಸ್ಮಾಯಿಲ್ ಬ್ರದರ್ ದೂರ ಪೋದಿತ್ತಾರ ಬಾರಿ ಅಪೂರ್ಪ ಆತಾರ ವಿಕೆ ಇಸ್ಮಾಯಿಲ್ ಬ್ರದರ್ ಚಂದ್ರಾತಿ ಅಕ್ಕ ಪನಂದುಲ್ಲೇರು ಪಾಪಯ ಅಕ್ಕ ಅಂದು ಅಂದ್ ಪಾಪಯ ಅಲ್ಲೇನ್ ಪಾಪ ಉಂಡವು ಪಾಪ ಸತೀಶ್ ಅನ್ನಗ್ಲ ಮೀನ್ಗೆ ಕಜಿಪೋ ಇನಿ ಮಾತು ಸುಮಾರು ಜನಕ್ಕೆ ಮೀನು ಸತೀಶ್ ಅನ್ನ ಮೀನು ಎಂಕ್ಲೆ ಮೀನು ಮಾತ್ರೆಗ್ಲ ಮೀನು ಕಿರಾಣ ಅನ್ನೇ ಹೌದು ಬಂದಿಲ್ಲ ಸತೀಶ್ ಅನ್ನೇ ಇರೇಗದಾದಾಗ ಸ್ಪೆಷಲ್ ಎಂಕ್ಲೆ ಮೀನೇ ಸ್ಪೆಷಲ್ ಸತೀಶ್ ಅನ್ನ ಎಂಕ್ಲೆಗ್ಲ ಮೀನು ರಕ್ಷಿತಾಕ ಬಂದ ಇನಿ ಬಾಲೆ ಇನಿ ಲಕ್ಕದೇರು ಬಾಲೆದ ವನಸಾಂಡ ಕೇನಂದಲ್ಲೇರು ಆಯ್ನ ವನಸಾಂಡ ಲಕ್ಕಡ ಜಪ್ಪನೆ ಜೈದು ಜೇನಿ ಚಂದ್ರಾತಿ ಅಕ್ಕಲಕ್ಕೆ ಏನಂದಲ್ಲೇರು ಬಾಬೆ ಜೆತ್ತಿಜರ ಅಂದ್ ಹೆಜ್ಜೆಜ್ಜಿ ಬಾಲೆ ಜೈದುಜಿ ಅಜ್ಜಿದ ಗೊಬ್ಬು ಬೈದು ನೀಟಗಿತ್ತೆ ನಾಡೊಂದು ಅವು ತೋಜಿದ್ದು ದೇವರ್ನ ಆಯ್ಕೆ ಸೀದಾ ಬೈದಿನಿ ಆ ಸರೋಜಕ್ಕ ಬನಂದುಲ್ಲೇರು ರಕ್ಷಿತಕ್ಕಲ ಪುಂಡಿಲ ಮಂತು ಕೊರು ಒರ ಸರಿ ತಿಂದು ಬೊಕ್ಕ ಒರಿನ ಬೊಕ್ಕ ಪುಂಡಿ ಪಂಜಿದ ಕಜಿಪ್ಪು ಪಿದೈದಿಕ ರಕ್ಷಿತ ಪನಂದುಲ ಒಂದು ಪಿದೈದಿ ಇದು ಸರೋಜಕ್ಕ ತುಂಬುವೇರು ಕನ್ನ ಸರೋಜಕ್ಕ ಬೋರ್ಡ್ ಆತುಂಡು ಅಂಚ ರಕ್ಷಿತಕ್ಕಲ ಪನಂದುಲ್ಲೇರು ಪುಂಡಿಲ ಮಲ್ತು ಕೊರು ಒರ ಸರಿ ತಿಂದು ಬೊಕ್ಕ ಒರಿನ್ಯ ಬೊಕ್ಕ ಪುಂಡಿ ಪಂಜಿದ ಕಜಿಪ್ಪು ಪಿದೈದಿಕ ರಕ್ಷಿತ ಅಂದು ಅಂಚ ಪಿದೈದಿಂದ ಸರೋಜಕ್ಕ ಕೊನೊಪ್ಪೆರವೆಂದು ಅರೆ ಡೈರೆಕ್ಟ್ ಕೇನಾರ ಎಡ್ಡೆ ಜಿನಾಚಿಗೆ ಹಾಪುಂಡು ಸರೋಜಕ್ಕನ ಐಡಿಯಾ ಎಡ್ಡೆ ಉಂಡು ಭಯಂಕರ ಮರ ಸರೋಜಕ್ಕ ಯಾನ್ ಬಿಸಿ ಲೈವ್ಗೆ ತೂತುಜಿ ಪನೊಂದುಲ್ಲೇರು ಬಿಸಿ ಇತ್ತೇರ್ಗೆ ಅಂದೇ ಇಸ್ಮಾಯಿಲ್ ಬ್ರದರ್ ಬಿಸಿ ಇತ್ತಾರ ಲೈವೇ ತೂತುಜಿ ಪನೊಂದುಲ್ಲೇರು ಅಂದೇ ಓಕೆ ಇಸ್ಮಾಯಿಲ್ ಅಣ್ಣ ಇನಿ ಬತ್ತಾರತೆ ಮಸ್ತ್ ಥ್ಯಾಂಕ್ಸ್ ಇರೇಗ್ ಲೈವ್ ಬತ್ನಾಯ್ಕ್ ಲೈವ್ ಒಂಜಿ ಲೈಕ್ ಕೊಡ್ಚಾರ ಲೈಕ್ ಕೊರ್ಲೆ ಇಸ್ಮಾಯಿಲ್ ಅಣ್ಣ ವನಸಾಂಡೆ ದಾದ ಸ್ಪೆಷಲ್ ಇರೇಗಿನಿ ಹಾಯ್ ಪೂರ ಪನೊಂದುಲ್ಲೇರು ಸತೀಶ್ ಅನ್ನೆ ಮಾತಾರೆಗ್ಲ ಹಾಯ್ ಪನೊಂದುಲ್ಲೇರು ಸತೀಶ್ ಅನ್ನೆ ವಿಶಾಲ್ ಬ್ರದರ್ ಬತ್ತೀರ ಹಾಯ್ ವಿಶಾಲ್ ಬ್ರದರ್ ಎಂಚೊಲ್ಲರ ವನಸಾಂಡೆ ದಾದ ಸ್ಪೆಷಲ್ ವಿಶಾಲ್ ಬ್ರದರ್ ಲೈವ್ ಬತ್ನಾಯ್ಕ್ ಥ್ಯಾಂಕ್ಸ್ ಮಸ್ತ್ ಥ್ಯಾಂಕ್ಸ್ ಕಿರಣ್ ಅಣ್ಣ ಕೇಳ್ತಾ ಇದ್ದಾರೆ ಹಾಯ್ ಪಾಪು ಕೇಳ್ತಾ ಇದ್ದಾರೆ ಹಾಯ್ ಸತೀಶ್ ಅಣ್ಣ ವನಸ್ ಮಲ್ತಾರ ಅಂದ್ಕೇನಂದುಲ್ಲೇರು ಚಂದ್ರಾವತಿ ಅಕ್ಕ ರಕ್ಷಿತಕ್ಕ ಸತೀಶ್ ಅಣ್ಣನಗ್ಲು ಮಾತ ಲೈಕ್
ಕೊರ್ದು ಸಹಕಾರ ಮಲ್ಪೊಡು ಪಂದ್ ಕೇನುವೆ ಪನೊಂದುಲ್ಲೆ ರಕ್ಷಿತಕ್ಕ ಆರ್ ಕೊರ್ಪೇರಿ ಕೊರ್ಪೇರಿ ಥ್ಯಾಂಕ್ ಯು ರಕ್ಷಿತಕ್ಕ ಇರೆ ಈರ್ ಪನ್ಯ ಆಯ್ಕವೆ ಈರ್ ನಂಜಿ ಅನೌನ್ಸ್ ಮಲ್ತಾರತೆ ಮಸ್ತ್ ಥ್ಯಾಂಕ್ಸ್ ಇರ್ನ ಅನೌನ್ಸ್ಗು ರಕ್ಷಿತಕ್ಕ ಗುಡ್ ಗುಡ್ ಬನ್ನಿ ಸತೀಶನ ಇಜ್ಜಿ ಅಕ್ಕ ಪನೊಂದುಲ್ಲೇರ್ ಸತೀಶನ ಒನಸಾಂಡೆಗೆ ನೆಗೆ ಇಜ್ಜಿ ಅಕ್ಕ ಪನ ಚಂದ್ರಾವತಿ ಅಕ್ಕ ಒನಸ ಆತಿಜಿಗೆ ಭಾಷಾ ಮೀನ್ ತೂವರ ತೇಡದ ಲೆಕ್ಕ ಇಪ್ಪುಂಡು ಬೊಕ್ಕ ಮಸ್ತ್ ಎಣ್ಣೆ ಅದು ಜ್ಯೂಸಿ ಆದಿಪ್ಪುಂಡು ಅವೆಂಚ ಜ್ಯೂಸಿ ಆದಿಪ್ಪುಂಡು ಐಫೋಲ ಜ್ಯೂಸ್ ಪಾಡ್ಬೇರೆ ಅಂದಾರು ಅಂಚ ಪನೊಂದುಲ್ಲೇರ್ ಮಾರಿ ಭಾಷಾ ಮೀನು ತೂವರ ತೇಡದ ಲೆಕ್ಕ ಇಪ್ಪುಂಡಿಗೆ ಬೊಕ್ಕ ಮಸ್ತ್ ಎಣ್ಣೆ ಅದು ಜ್ಯೂಸಿ ಆದಿಪ್ಪುಂಡು ಪನೊಂದುಲ್ಲೇರ್ ಗೊತ್ತು ಜವು ಸತೀಶ್ ಅನ್ನೆ ಈರ್ನ ಆಂಡೆ ಚಂದ್ರಾವತಿ ಅಕ್ಕ ಈರ್ನ ವನಸ ಆಂಡೆ ಸತೀಶ್ ಅನ್ನಕ್ಕೆ ಏನೊಂದುಲ್ಲೇರು ರಕ್ಷಿತ ಅಕ್ಕ ಸರೋಜ ಅಕ್ಕ ತೆಲ್ತೊಂದುಲ್ಲೇರು ಸರೋಜ ಅಕ್ಕ ಬಂದು ತೆಲ್ತೊಂದುಲ್ಲೇರು ಚಂದ್ರಾವತಿ ಅಕ್ಕ ನನ್ನ ಅವೇರ್ದು ಪಾಪದ ಅಕ್ಕ ತಿಕ್ಕಾಯರು ಪನೊಂದುಲ್ಲೇರು ಓ ನನ್ನ ಅವೇರ್ದು ಪಾಪದ ಅಕ್ಕ ತಿಕ್ಕಾಯರು ಪನೊಂದುಲ್ಲೇರು ಚಂದ್ರಾವತಿ ಅಕ್ಕ ಇಸ್ಮಾಯಿಲ್ ಅನ್ನೆ ಪನೊಂದು ತೂಕ ಎಲ್ಲೆಡ್ದು ಬೊಕ್ಕ ಪನೊಂದುಲ್ಲೇರು ಓಕೆ ಇಸ್ಮಾಯಿಲ್ ಅಣ್ಣ ಥ್ಯಾಂಕ್ ಯು ಎಲ್ಲೆಡ್ದು ಬೊಕ್ಕ ಓಕೆ ಅವೇ ವಿಶಾಲ್ ಅನ್ನೆ ಕೋಡೆದ ಪಂಜಿ ಮುಗಿಂಡ ಮಾರ್ರೆ ಮುಗಿದಿಜ ಮಾರ್ರೆ ಪನೊಂದುಲ್ಲೇರು ಇಜ್ಜಿ ವಿಶಾಲ್ ಅಣ್ಣ ಕೋಡೆದ ಪಂಜಿ ಮುಗಿದಿಜ್ಜಿಗೆ ಈರ್ನ ಬರದೆತ್ತು ಮೂಜಿ ಮಾರ್ಗಡ್ ದೀಕ ಪನ್ನಿ ಯಾನ್ ಪಂಜಿ ತಿನ್ಪುಜಿ ಪನೊಂದ್ರ ಎನ್ನ ಬರದೆತ್ತದು ಮೂಜಿ ಮಾರ್ಗಡು ದೀಕ ಪನ್ನೇರು ಓಕೆ ಯಾರ್ ಪಂಜಿ ಕಡಪುಡಡ ಐನ್ ಕೆಜಿ ಬೊಕ್ಕ ಪುಂಡಿ ಎಂಕ್ಲೆ ಮಲ್ಪವೆ ಸರೋಜಕ್ಕ ಆರ್ ಪುಂಡಿ ಹೊಡ್ಚಿ ಪಂಜಿ ಒಂಜಿ ಕಡಪುಡಾಡು ಬೊಕ್ಕ ಮೂಜಿ ಮಾರ್ಗಡು ದೀಕವೇ ನನ್ನ ಇರ್ ಮೂಜಿ ಮಾರ್ಗಡು ದೀದ್ದು ನನ್ನ ಬರೋಡ್ಚಿ ಮೂಜಿ ಮಾರ್ಗದಡ್ಡಿ ವಿಶಾಲ್ ಅಣ್ಣಗೆ ತರಕಾರಿಗೆ ಓಕೆ ವಿಶಾಲ್ ಅಣ್ಣ ತರಕಾರಿ ಥ್ಯಾಂಕ್ ಯು ತರಕಾರಿ ಎಂಕಲ್ನ ಕುಡ್ಲ ಸೈಡ್ ಇಲ್ಲಾಡು ಪಂಜಿ ಕಜಿಪು ಮಲ್ಪುನನೆ ಮಲ್ಲ ಅಪರಾಧ ಜಾತಿ ಕೆಟ್ಟಲೇಕ ಮಲ್ಪೇರ್ ಜಾತಿ ಕೆಟ್ಟಲೇಕ ಮಲ್ಪೇರ್ ಪನೊಂದುಲ್ಲೇರು ಮಾರಿ ಪಂಜಿ ಕಜಿ ಮಲ್ಪನೆ ಅಪರಾಧ ಅತೆ ಕುಡ್ಲಾಡು ಸತೀಶನೆ ಯಾನ್ ಬರ್ನಗನೆ ಕೊರ್ದು ಬರ್ಪುನು ಬೊಕ್ಕ ನೆನ್ಪು ಆಪುಜಿ ಕೊರ್ರೆಗ್ ಪನೊಂದುಲ್ಲೆ ಅಂದ ಸತೀಶ್ ಅನ್ನ ಐಕೆ ಪನ್ಪುನು ಎಂಗ್ ಲೈಕ್ ಕೊರ್ಲೆ ನೆನ್ಪು ಆಪುಜಾತೆ ಅಂಚ ಬತ್ತಿನಾಗಲ್ ಪನ್ನಿ ಈರ್ ಸರಿ ಓದುಲೆಗೆ ಪನೊಂದುಲ್ಲೆ ರಕ್ಷಿತಕ್ಕ ಅಂದೆ ಬತ್ತಿನಾಗಲ್ ಪನ್ನಿ ಅಂಚ ಅನ್ನ ಯಾನ್ ಲವ್ಯತೆ ಬನ್ನಿ ರಕ್ಷಿತಕ್ಕ ಲೈವ್ಗೆ ಏರ್ ಪೂರ ಬತ್ತಿನಾಗಲ್ ಪೂರ ಲೈಕ್ ಕೊರ್ಲೆ ಬನ್ನಿ ಯಾನ್ ಲವ್ವೇ ಪನ್ನಿ ಅತ್ತೆ ದಲ ಮಿಸ್ಟಿಕ್ ಅಂಡೆ ಇಜ್ಜತೆ ಯಾನ್ ಲವ್ವೇ ಪನ್ನಿ ಅತ್ತ ಸರೋಜಕ್ಕ ಹಾಯ್ ಬನೊಂದುಲ್ಲೇರು ಸತೀಶನೆ ಸರೋಜಕ್ಕಿರೆ ಸತೀಶನೆ ಹಾಯ್ ಬನೊಂದುಲ್ಲೇರು ಚಂದ್ರಾಚಕ್ಕಕ್ಕೆ ಏನೊಂದುಲ್ಲೇರು ಶಿವರಾತ್ರಿ ಸರೋಜಕ್ಕ ಏನೊಂದುಲ್ಲೇರು ಶಿವರಾತ್ರಿ ಅಂದಕ್ಕೆ ಏನೊಂದುಲ್ಲೇರು ರಕ್ಷಿತಕ್ಕ ಒಂದೊಂದುಲ್ಲೇರು ಸತೀಶ್ ಅನ್ನ ಆರು ಎನ್ನ ಕಮೆಂಟ್ ಓದುನ ಸರಿ ಆತಿಜ ರಕ್ಷಿತಕ್ಕ ಬತ್ತಿನಗಲ್ ಮಾತ ಲೈಕ್ ಕೊಡ್ದು ಸಹಕಾರ ಮಲ್ಪೊಡು ಪಂದು ಕೇನ್ವೆ ಯಾನ್ ಬಕ್ಕೇನ ಪನ್ನಿ ಮಾರೆ ಅವ್ವೇ ಪನ್ನಿ ಅತ್ತೆ ರಕ್ಷಿತಕ್ಕ ಯಾನ್ ಅವೇ ಬನ್ನಿ ಸತೀಶ್ ಅನ್ನೊಂಜಿ ಲೈಕ್ ಕೊರ್ಲೇಂದು ಯಾನ್ಲ ಅಂಚನೆ ಬನ್ನಿ ಕರೆಕ್ಟ್ ಓದುದೆ ಅವೇ ಯಾನ್ಲ ಕರೆಕ್ಟ್ ಓದುದೆ ರಕ್ಷಿತಕ್ಕ ಬತ್ತಿನಾಗ್ಲೆ ಬುಕ್ಕದಾದ ಬನ್ನಿ ಯಾನ್ ಲೈವ್ ಬತ್ತಿನಾಗ್ಲ ಲೈಕ್ ಕೊರ್ಲೆ ಬನ್ನಿ ಬೊಕ್ಕೇನ ಬನ್ನಿ ಐಕ್ಯಾನ್ ಪನ್ನಿ ಸತೀಶ್ ಅನ್ನೊಂಜಿ ಲೈಕ್ ಕೊರ್ಲೇಂದು ಬೊಕ್ಕದ ಅಲ್ಲ ಪಂತ್ ಜಾನ್ಲ ಕರೆಕ್ಟ್ ಓದುದೆ ರಕ್ಸ್ತಾನಿಕ್ ಕಜಿಪು ಮನ್ಪೆರೆ ಬತ್ತಿಜಿಂಡ ಯಾನ್ ಬರ್ಪೆ ಅರೆಗು ಓರ ಬರ್ರದೆಪ್ಪುಗ ಒಂದ ಪನೊಂದುಲ್ಲೆ ಸರೋಜಕ್ಕ ರಕ್ಷಿತಾನಿಕ್ ಕಜಿಪು ಮಲ್ಪರ ಬತ್ತಿಜಿಂಡ ಯಾನ್ ಬರ್ಪೆ ಅರೆಗು ಹೊರ ಬರ ದೆಪ್ಪುಗ ಒಂದ ಆವು ಸರೋಜಕ್ಕ ಆವು
ದೊಡ್ಡ ತಿಂಡೆ ಪೂ ಅಂದೆ ಸಿಸ್ಟರ್ ಪನಂದುಲ್ಲೇರು ಸತೀಶನ್ನೇ ಚಂದ್ರಾತ್ಯಕ ಇಜ್ಜಿ ಸತೀಶನ್ನ ನನ್ನ ಮಲ್ಪುಡು ಅತ್ತೆ ಒನಸು ಒನಸು ನನ್ನ ಮಲ್ಪುಡು ಅತ್ತೆಗೆ ಮಾರಿ ಪನಂದುಲ್ಲೇರು ಮಂಜಲ್ ಸೀಕ್ ಬತ್ತುದು ಆಜಿ ತಿಂಗೊಲ್ದು ಬೊಕ್ಕ ಒಂಜಿ ವಾರದಿಂಚಿ ಕೋರಿ ಮೀನ್ ತಿಂದ್ರೆ ಸುರು ಮಲ್ತೀನಿ ಅಂದೆ. ಓ ಐಕ್ ಕೋರಿ ಪೂರ ತಿನ್ನರ ಬಲ್ಲಿ ಅತ್ತೆ ಕೋರಿ ತಿನ್ನರಲ್ಲಿ ಮಾರಿ ಐಕ್ ಕೋರಿ ಪೂರ ತಿನ್ನರ ಬಲ್ಲಿ ಅತ್ತೆ ಮೀನಂಡ ತಿನ್ನೋಲಿ ಅಂದು ಕೋರಿ ತಿನ್ನರ ಬಲ್ಲಿಗೆ ಐಕ್ ಕೋರಿಗೆ ಡ್ರಿಂಕ್ಸ್ಗೆ ಕೋರಿ ಪೂರ ತಿನ್ನರ ಬಲ್ಲಿ ಡ್ರಿಂಕ್ಸ್ ಮಲ್ಪರ ಬಲ್ಲಿ ಮಂಜಲ್ ಸೀಕ್ ಎಣ್ಣೆಲೆ ವಸ್ತು ಬರ್ತದೆ ಯಾನ್ ತಿನ್ಪುಜಿ ಪಂಜಿ ಮಟನ್ ಪನಂದುಲೇರು ಸತೀಶನ್ನೇ ರಕ್ಷಿತಕ್ಕ ಆವುಯೇ ಸರೋಜಕ್ಕ ಅರ್ನ ವರ ಪಂಜಿದ ರಾಗನ್ ಬುಡ್ಪ ಓಡು ಓಕೆ ಓಕೆ ಥ್ಯಾಂಕ್ ಯು ರಕ್ಷಿತಕ್ಕವೇ ಹೊರ ಬುಡ್ಪಲೆ ಅಂದೆ ಚಂದ್ರಾವತಿ ಅಕ್ಕ ಪನಂದುಲೇರು ಸತೀಶನ್ನೇ ವಿಶಾಲನ್ನೇ ಯಾನ್ ಲೈಕ್ ಕೊರಿಯಾ ಪನಂದುಲೇರು ಥ್ಯಾಂಕ್ ಯು ವಿಶಾಲ್ ಅನ್ನ ಲೈಕ್ ಕೊರ್ನಿಯಾಕ್ ಕಿರಣ್ ಬ್ರದರ್ ಕೇಳ್ತಾ ಇದ್ದಾರೆ ಈ 90 ಅವರೆಲ್ಲ ಎಲ್ಲಿ ಹೋಗಿದ್ದಾರೆ ಸುದ್ದಿ ಇಲ್ಲಲ್ಲ. ಕಿರಣ್ ಬ್ರದರ್ ಬರ್ತಾರೆ, ಅವರು 90 ಇಟ್ಕೊಂಡು ಬರ್ತಾರೆ, ಬರ್ಬೋದು. ಸತೀಶಣ್ಣ ಇರೇನ ಊರು ಒಲ್ಪ ಕೇನೊಂದುಲ್ಲ ಚಂದ್ರಾವತಿ ಅಕ್ಕ. ಸತೀಶಣ್ಣ ಈರ್ನ ಊರು ಒಲ್ಪ ಅಂದ್ರೆ ಚಂದ್ರಾವತಿ ಅಕ್ಕ ಕೇನೊಂದುಲ್ಲೇರು. ಸತೀಶ್ ಚಂದ್ರಕ್ಕ ರಕ್ಷಿ ಮಾತೆರೆಗ್ಲ ಮೋಕೆದ ಹಾಯ್ ಪನಂದಲ್ಲೇರು ಸರೋಜಕ್ಕ. ಸತೀಶ್ ಚಂದ್ರಕ್ಕ ರಕ್ಷಿ ಮಾತೆರೆಗ್ಲ ಮೋಕೆದ ಹಾಯ್ ಪನಂದುಲ್ಲೇರು ಸರೋಜಕ್ಕ. ಸತೀಶನ್ನೆ ಎನ್ನ ಉಡುಪಿ ಪೆರ್ಡೂರಕ್ಕ ಪನ ಮಾಲು ಉಂಡು ಮಾಲು ಉಂಡವೇ ಮಾರಿ ಪನಂದುಲ್ಲೇರು. ಆಜಿ ತಿಂಗೋಲ್ ಕರಿಂಡು ಪನಂದುಲ್ಲೇರು, ಆಜಿ ತಿಂಗೋಲ್ ಕರಿಂಡು ಪನಂದುಲ್ಲೇರು. ಮೀನು ಕೋರಿ ಬಿಡ್ದು ಆಜಿ ತಿಂಗೋಲ್ ಕರಿಂಡಿಗೆ ಇತ್ತ ತಿನ್ನರ ಶುರು ಆಯ್ಕೆ ತಿನ್ನರ ಬಲ್ಲಿ ಅತ್ತಿ ತಿನ್ನರ ಬಲ್ಲಿ ಪನ್ಪೇರು ಮೀ ಕೋರಿ ಪುರ. ಹರೀಶ್ ಬ್ರದರ್ ಬತ್ತೇರು. ಹಾಯ್ ಸರ್. ಹಾಯ್ ಹರೀಶ್ ಸರ್, ಹೇಗಿದ್ದೀರಿ? ಊಟ ಆಯ್ತಾ? ಏನು ಸ್ಪೆಷಲ್? ಲೈವಿಗೆ ಬಂದದ್ದಕ್ಕೆ ಧನ್ಯವಾದಗಳು ನಿಮಗೂ. ನೀವು ಫಸ್ಟ್ ಟೈಮ್ ಲೈವಿಗೆ ಬಂದದ್ದಾ? ಗೊತ್ತಿಲ್ಲ, ಇರಬೇಕು, ನಿಮ್ಮನ್ನು ನೋಡಲಿಲ್ಲ. ಇರೇನು ತೂತೇನ ನನಗೆ ಗೊತ್ತುಜ್ಜಿ ಹರೀಶ್ ಬ್ರದರ್. ಇರ್ ಫಸ್ಟ್ ಟೈಮ್ ಲೈವ್ಗೆ ಬತ್ತಿನ ನೆಡ್ದು ಬೈದರದ ನನಗೆ ಗೊತ್ತುಜ್ಜಿ. ಕೋಟ್ಯಾನ್ ಬ್ರದರ್ ಬತ್ತರ. ಹಾಯ್ ಅನ್ನ ಕೂ ಪನಂದುಲ್ಲೇರು. ನಾಗರಾಜನ್ನೇ ತಾರ್ನ ಬುದರ್ ಗೊತ್ತುಜ್ಜಿ ನಾಗರಾಜನ್ನೇ ಬಂದಿತ್ತೇರು. ನಾಗರಾಜ್ ಬ್ರದರ್ ಲೈಕ್ ಕೊರಿಯರ್ಗೆ. ಓಕೆ ಓಕೆ ಥ್ಯಾಂಕ್ ಯು. ಹಾಯ್ ನಾಗರಾಜ್ ಅನ್ನ. ಚಂದ್ರಾವತಿ ಅಕ್ಕ ನಾಗೇಶ್ ಅನ್ನ ಓಲ್ಲೇರಕ್ಕೆ ಏನಂದುಲ್ಲೇರು ಚಂದ್ರಾವತಿ ಅಕ್ಕ. ಯಾವ್ದು ಇದು ಭಾಷೆ ಅರ್ಥ ಆಗ್ತಾ ಇಲ್ಲ. ಹರೀಶ್ ನೀವು ಕನ್ನಡದವರಾ? ನಾವು ತುಳು ಮಾತಾಡೋದು, ತುಳು. ನೀವು ಕನ್ನಡವಾ ಹರೀಶ್ ಸರ್? ಓಕೆ. ಫಸ್ಟ್ ಟೈಮ್ ನೀವು ಲೈವ್ಗೆ ಬಂದದಲ್ಲ, ಲೈವ್ಗೆ ಬಂದದಕ್ಕೆ ತುಂಬ ಧನ್ಯವಾದಗಳು ನಿಮಗೆ. ರಕ್ಷಿತಕ್ಕ ಪನಂದುಲ್ಲೇರು 90 ಅವರು ನೈಟಿ ಹಾಕೊಂಡು ನಲಿತಾ ಇದ್ದಾರಲ್ಲ ಪನಂದುಲ್ಲೇರು. ನಲಿತೊಂದುಲ್ಲೇರು ಪನಂದುಲ್ಲೇರು ಅಂದೇ ರಕ್ಷಿತಕ್ಕ. ಆರು ನಲ್ತೊಂದುಲ್ಲೇರ ನೈಟಿ ಬಾರ್ದು. ಓ ಅರೆ ನೀ ಜಾಸ್ತಿ ಆತು ನಂದು ರಕ್ಷಿತಕ್ಕ. ಆರು 90 ಪಾಡ್ದು ನಲ್ತೊಂದುಲ್ಲೇರು ಪಂಡ ಅರೆಗ್ ಮಸ್ತ್ ಜಾಸ್ತಿ ಆತು ನಿನ್ನಿ. ಆರಿನ ಪಂಡ ಬರ್ಪುನನೆ ಡೌಟ ತೋಜಿಂಡು ರಕ್ಷಿತಕ್ಕ. ಒಂಚಿ ನಿಗ್ಲಂಚಿ ಬೈದೇರಿ ಯಾರು ನೈಟಿ ಪಾಡೊಂದು ನಲ್ತೊಂದು ಇಂಚಿ ಬೈಜೇರ್ದುಲ್ಲೆ. ನೀನಿ ಬರ್ಪುಜೇರಾರು ಈ ವರ್ಷ ಪಂಡ ಅವಸ್ಥೆನೆ ಮಾರ. ಯಾರನ್ನ ಯಾನ್ ಪಂಡೆ ಜಾಸ್ತಿ ಪರೋರ್ಚಿ 90 ಪರೋರ್ಚಿ ಅಂದು ಇತ್ತೆ ನೈಟಿ ಪಾಡ್ದು ನಲ್ತೊಂದುಲ್ಲೇರ್ಗೆ. ಎಂಕುವರ ಕಾಡು ಎರುತ್ತಿಂದೆ ಆಸೆ ನಿಗಲ್ನ ಕಾರ್ಲಾಡು ಕಾಡ್ದ ಸುಮಾರು 20 ಅಂದು ಉಂಡು ಬರ್ಪಾರ ಮಾರಿ. ಒಂಜಿ ಉರ್ಲು ಬರ್ಚಿ ಮಾರೆ ಸಾರಿ ಐಕಿತ್ತೆ ಉರ್ಲು ದಿವರ ಉಂಡು ಎಂಕೈನೆ ತುಂಬಂದು ಹೋವೇರು. ಕಾಡ್ದ ಉಂಡು ಸುಮಾರು ಉಂಡು ಏರು ಮಾರಿ ಉಂಡು ಅವೇ. ಕಾವ್ಯಕ್ಕ ಬತ್ತೀರ. ಹಾಯ್ ಸಿಸ್ಟರ್ ಅಂಡ್ ಬಾವ ಪನಂದುಲ್ಲೇರು. ಮೇರ್ನ ಕಾವ್ಯನಾತೆ ಅವು ಕಾವ್ಯನಾತೆ. ಹಾಯ್ ಸಿಸ್ಟರ್ ಅಂಡ್ ಬಾವ ಅತ್ತೆ ಅತ್ತೆ ಅಗ್ಲೆಗ್ ಪೂರ ಪುರ್ಸೋತಿ ಇಪ್ಪುಜಿ. ಓಕೆ ಓಕೆ ಆತೊಂಜಿ ಬಂಗ ಬಾತು. ಹಾಯ್ ಸಿಸ್ಟರ್ ಬಾವ ಪನ್ಪೇರಿ ಯಾವ್ಯಾವ. ಓಕೆ ಓಕೆ ಥ್ಯಾಂಕ್ ಯು ಮಾರಿ. ಹಾಯ್ ಪನ ಹಾಯ್ ಮಾರಿ ಪನ್ಲೆ ಸತೀಶನ್ನೇ ಒಂಜಿ ವರ್ಷ ಬುಡುಂಡ ಎಡ್ಡೆ ಕೋರಿ ಮೀನ್. ಒಂಜಿ ವರ್ಷ ಬುಡುಂಡ ಎಡ್ಡೆಗೆ ಕೋರಿ ಮೀನ್ ಐ ಕಂದ ಅಂದೆ ಸತೀಶನ್. ಆರು ಆಜಿ ತಿಂಗೋಲ್ ಮಾತ್ರ ಬುಣ್ಣಿಗೆ ಒಂಜಿ ವರ್ಷ ಗೊಬ್ಬಂದಿತ್ತೆ.
ಒಣ ಸಾಂಡ ದಾದ ಸ್ಪೆಷಲ್ ಮೀನು ಕಾವ್ಯಕ್ಕ ಮೀನು ಸ್ಪೆಷಲ್ ಬೂತಾಯಿ ಮೀನ್ ಇರೇಗ ದಾದ ಸ್ಪೆಷಲ್ ಎಂಚೋಲರ್ ಒಣ ಸಾಂಡ ಇರ್ನ ದಾದ ಸ್ಪೆಷಲ್ ಪನ್ಲೆ ಬೇಗ ವಿಶಾಲನ್ನೇ ಉರ್ಲುದ ಸುದ್ದಿ ಪಾತೆರೊಡ್ ಚಿಂಜಿ ಅವು ಕಟ್ ಮಲ್ತೆ ಅವು ಸ್ಕಿಪ್ ಮಲ್ತೆ ವಿಶಾಲನ್ನ ಒಂಚೂರು ಬಾಯಿ ಬತ್ತಂಡು ಉರ್ಲು ಗಂಡ ಪೋಂಡಡಿ ಉರ್ಲು ಗಿಚ್ಚದ ಆಂಡವು ವಿಶಾಲನ್ ಉರ್ಲು ಗಿಚ್ಚಾಯ ಅವೇ ದೀತುಜಿ ನನ್ನ ಪನೋಡ್ಚಿ ಎರಡಲ್ಲ ಎಂಕ್ಲು ಎರಡಲ್ಲ ಮಾತ್ರ ಎಪ್ಪಡು ಎರಡಲ್ಲ ಪನೋಡ್ಚಿ ಕುಚ್ಚೆಲ್ಲಿ ಬೋದುಗುರು ಎಂಕ್ಲ ಈರೆಗ್ಲ ಮಾತ್ರ ಗುಟ್ಟು ಪಿದ ಇಬ್ಬಡು ಹೊಡ್ಚಿ ಸುಮಾರು ಜನ ಒಲ್ಲೇರಿತ್ತೆ ರಕ್ಷಿತಕ್ಕ ಗೊತ್ತಾನಂಡತ್ತೆ ಭಾರಿ ಜೋರುಲ್ಲೇರು ಕಾಡ್ದ ಪ್ರಾಣಿಲು ನಿಗ್ಲೆಗೋಸ್ಕರ ಜೀವ ಬುಡುಪುನ ಮಾರ್ರೆ ಪನೊಂದುಲ್ಲೇರು ನಿಗ್ಲೆಗ್ ತಿನ್ಯಾರೆ ಇಜ್ಜಿ ಇಜ್ಜಿ ರಕ್ಷಿತಕ್ಕ ಅವು ಬುಡ್ಲೆ ಅವು ಬೊಡ್ಚಿ ನನ್ನ ನಿಕ್ಲೆ ಕೋರಿ ಮೀನೆ ಅವು ಕುಡ ಆಜಿ ತಿಂಗೊಲ ರಾಮ ರಾಮ ಪನೊಂದುಲ್ಲೇರು ಮಾರಿ ಬುಡ್ಲೆ ಕರೆಕ್ಟ್ ಆಪುಂಡು ನಾನು ಒಂಜಿ ಮೀನು ತಿನ್ಲೆ ಕೋರಿ ತಿನ್ನೋಡ್ಚವೆ ಕೋರಿ ಎಡ್ಡಾತ್ ಕೋರಿ ತಿನ್ನೋಡ್ಚಿ ಮೀನು ತಿನ್ಲೆ ಕೋರಿ ಒಂಜಿ ತಿನ್ನೋಡ್ಚಿ ಮಾರ್ರೆ ಐಕ ಅಪ್ಪುಜಿ ಚಂದ್ರ ತೆಕ್ಕ ಪನೊಂದುಲ್ಲೇರು ಮಂಜಲ್ ರೋಗಗ್ ಕೋರಿ ಬೊಕ್ಕ ಮಂಜಲ್ ಪಾಡ್ನ ಒಮೆಲ್ಲ ತಿನ್ಯಾರೆ ಬಲ್ಲಿ ಪೆಲತ ಮರತ ಕೈತಲ್ ಪೋಯರೆ ಬಲ್ಲಿ ಸತ್ಯ ಸತ್ಯ ಪನೊಂದುಲ್ಲೇರು ತುಲೆ ಮಾರಿ ಚಂದ್ರ ತೆಕ್ಕ ಪನೊಂದುಲ್ಲೇರು ಮಂಜಲ್ ರೋಗಗ್ ಕೋರಿ ಬೊಕ್ಕ ಮಂಜಲ್ ಪಾಡ್ದನ ಒವೆಲ್ಲ ತಿನ್ಯಾರೆ ಬಲ್ಲಿ ಪೆಲತ ಮರತ ಕೈತಲ್ ಪೋಯರೆ ಬಲ್ಲಿ ಸತ್ಯ ಸತ್ಯ ಪನೊಂದುಲ್ಲೇರು ಮಾರಿ ಕೇಂಡ ತೆರೆಗ್ ಸತೀಶ್ ಅನ್ನೆ ಮಾರಿಯ ಕಟ್ ಆಪುಂಡು ಮಾರೆ ಪನೊಂದುಲ್ಲೇರು ಸತೀಶ್ ಅನ್ನೆ ಕಟ್ ಆಪುಂಡೆ ಆರೆ ಪನೊಂದುಲ್ಲೇರು ಸತೀಶ್ ಅನ್ನೆ ಮಾರಿಯ ಕಟ್ ಆಪುಂಡು ಪನೊಂದುಲ್ಲೇರು ಚಂದ್ರಾತಿ ಅಕ್ಕ ಮಾರಿ ಪಂಡ ಅವು ಮಾರಿಯ ನಾತ್ ಮಾರಿ ಪಂಡ ಮಾರಿಯನಾತೆ ಓಕೆ ಚಂದ್ರಾತಿ ಅಕ್ಕ ಮಾರಿ ಪಂಡ ಮಾರಿಯನಾತೆ ಸರೋಜಕ್ಕ ಪನೊಂದುಲ್ಲೇರು ಅರೆಗ್ ಕುಡುಲ ಆಪುಂಡು ಏರೆಗ್ ಅರೆಗ್ ಕುಡುದಲ ಆಪುಂಡು ಕಾಡುದಲ ಆಪುಂಡು ಕಾಡುದಲ ಎಂಕೆ ಸರಿ ಓದರ ಅರ್ಪುಜಿ ಮಾರ್ರೆ ಅರೆಗ್ ಕಾಡುದಲ ಆಪುಂಡು ಅಂದ್ ಕಾಡುದಲ ಆಪುಂಡು ನಾಡ್ದಲ ಆಪುಂಡು ತೋಡ್ದಲ ಆಪುಂಡು ಸುದೆತ್ತಲ ಆಪುಂಡು ಸರೋಜಕ್ಕ ಒಲ್ತಲ ಆಪುಂಡು ಸತೀಶಾನೆ ಪನೊಂದುಲ್ಲೇರು ಪಂಜಿ ಬುಡ್ಲೆ ಪೋವಾಡ ಪಾಪೈನಿ ಪನೊಂದುಲ್ಲೇರು ಅಂದಾಂದಿ ನಿ ಪಾಡಿ ನಿ ಬೊಡ್ಚಿ ಅಪ್ಪೋಲ್ ಪೋಂಡು ಬಾತೆರ್ ಮುಗಿ ನೆಟ್ವರ್ಕ್ ಜಾಗ ಚೇಂಜ್ ಮಾಡ್ತೀನಲ್ಲ ನೆಟ್ವರ್ಕ್ ಸರೋಜಕ್ಕ ಓಲಾರ್ ಮಾತಾ ಆಕೇನೊಂದುಲ್ಲೇರು ಉಲ್ಲೇರು ಉಲ್ಲ ಎಂಕುಲು ಉಲ್ಲ ಸತೀಶ್ ಅನ್ನೆ ಯಾನ್ ಉಲ್ಲೆ ಪನೊಂದುಲ್ಲೇರು ಸತೀಶ್ ಅನ್ನೆ ಯಾನ್ಲ ಉಲ್ಲೆ ಎಂಕುಲ್ಲ ಉಲ್ಲ 4 ಜನ ಉಲ್ಲೇರು ಕಮೆಂಟ್ ಮಾಡು ಜೇರು ಕಮೆಂಟ್ ಪಾಡೆರ್ಡ ಗೊತ್ತಾಪುಂಡು ಏರು ಉಲ್ಲಾರಂದು ಇಜ್ಜಿಂಡ ಗೊತ್ತಾಪುಜಿ ಲೈಕ್ ಕೊರ್ಜಿ ಲೈಕ್ ಕೊರ್ಲಿ ಬೊಕ್ಕ ಕೆಪುಂಪು ಆಪುಂಡು ಲೈಕ್ ಮಿಸ್ ಆಪುಂಡು ನೀವು ಏರ್ ಬುರ ಉಲ್ಲಾರು ಕಮೆಂಟ್ ಪಾಡ್ಲಿ 4 ಜನ ಉಲ್ಲಾರು ಬರ್ಲಿ ಇಂಗ್ಲಿಷ್ ಸಪೋರ್ಟ್ ಮಂತ್ಲಿ ಏರ್ ಮತ್ತೆ ಉಡ್ಲಾರಂದು ಕಮೆಂಟ್ ಮಾಡ್ಲಿ ರಕ್ಷಿತಕ್ಕ ದೂರ ಪೋಯಿರು ಚಂದ್ರತಕ್ಕ ದೂರ ಪೋಯಿರು ಸರೋಜಕ್ಕ ದೂರ ರಕ್ಷಿತಕ್ಕ ಪಂಜಿ ಬೇಯ್ಪಾರ ಪೋಯಿರು ಮಾರಿಯಣ್ಣೆ ದೂರ ಪೋಯಿರು ಪೂರ ಮೌನ ಅಂದಂದು ಸರೋಜಕ್ಕ ಪೂರ ಮೌನ ಪೂರ ಮೌನ ಅವರ ಕೂಬಾಡ್ಲೆ ಜೋರು ಕೂಬಾಡ್ಲೆ ಪಂಜಿ ಬುಡ್ರಾಗ್ ಪೋಯರಂದು ಅವನಂದುಲೆ ಸತೀಶ ನಂದಂಜಿ ಪಂಜಿ ಬುಡ್ರ ಪೋಯರಿ ಏರ್ಲ ಪಂಜಿ ಬೊರ್ಚಿ ಮಂಡರತ್ತ ಅಂಚ ಪಂಜಿ ಬುಡ್ರ ಪೋಯರು ಸೋಡಾ ಒಲ್ಲೇರು ಸೋಡಾ ಇಜ್ಜೇರು 6 ನನ ಬರೋಡಾತೆ ಬರ್ವೇರು 3 ಜನ ಉಳ್ಳಾರತ್ತೆ ಒಂಜಿ ಪಾತೆರ್ಲಿ
ಮೂಜಿ ಜನ ಉಳ್ಳೇರು. ಬಲೆ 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 ಮಾತಿರ್ಲಿ ಏರು ಉಳ್ಳರ್ ತೂಕ ಸರೋಜಕ್ಕಗ್ ದಾದ ಗಜಿಪ್ಪನ್ನಿ ಮೀನಾ ತರಕಾರಿಯ ಕೋರಿಯ ಎಂಚಿನ ಗೊತ್ತು. ಅರೆ ಕೇಂಡರಿ ಜಂಗ್ ಗೊತ್ತು ಜರೆ ಕೇಂದರಿ ಜನ್ ಕೇಂದಿ ಪೊಡಿರು ಸರೋಜಕ್ಕ ದಾದ ಸ್ಪೆಷಲ್ ಕಾವ್ಯ ಕಚ್ಪು ದಾದ ಕೇಳ ಅಲ್ಲಿ ಇಜ್ಜೋಲ ಅಂದು ದೂರ ಪೋಯಿರು ಒರಿಲಿಜ್ಜೇರಿ ರಡ್ಡು ಒಂಜಿ 2 3 ಅಡೊಟ್ಟು ಲಕ್ಕದು ಬರುವೆರು ಮಾಲ್ದಾರು ಅಡೊಟ್ಟು ಅದೋಟು ಅದೋಟು ಅದೊಟ್ಟು ಲಕ್ಕದು ಬರುವೆರು ಮಾಲ್ದಾರು ಅಂದಾರ್ ಮಾಲೊಂದೇ ಬರ್ಪೇರು ಮಾಲೊಂದೇ ಬರುವೆರು ಯಾನ್ ಹೊರ ಪಂಡೆ ಕೆಪ್ಪು ನಿಗ್ಲೆಗ್ ಅಂದೆ ಸರೋಜ ಕೊರ ಪಂಡಾರೇರು ಓ ರಡ್ಡು ಜನನ ಪನಂದ್ರೆ ವಿಶಾಲ ನಂದು ರಡ್ಡೇ ಜನ ಇಪ್ಪುನು ವಿಶಾಲ ಅನ್ನತ್ತೆ ರಡ್ಡೇ ಜನ ಇಪ್ಪುನು ಪೂರ ದೂರ ಪೋಯಿರು ಗೊತ್ತುಜಿ ಚಂದ್ರತೆಕ್ಕ ಪನಂದುಲ್ಲೇರು ಮಾರಿ ಬ್ರದರ್ ಮಾರಿ ಅಣ್ಣಗ್ ಪನಂದುಲ್ಲೇರು ಕೋರಿ ತಿನ್ನನೆ ಹಿಡ್ದು ಅರೆಗ್ ಪಿರೋ ಜ್ವರ ಬತ್ತದು ಅವೆಟ್ ಪಿತ್ತ ಕಾಮಾಲೆ ಸ್ಟಾರ್ಟ್ ಆಪುಂಡು ಅಣ್ಣ ಜಾಗ್ರತೆ ಮಲ್ಪುಲೆ ಕುಸಲ್ ಮಲ್ಪೊಡ್ಚಿ ಪನಂದುಲ್ಲೇರು ಮಾರಿ ಅಣ್ಣಗ್ ಮಾರಿ ಅಣ್ಣೆ ಉಳ್ಳೇರ ಇಜ್ಜೆರ ಗೊತ್ತಿ ಮಾರಿ ಅಣ್ಣ ಇಜ್ಜೆರ ತಿರುಗುಂಡು ಪನಂದುಲ್ಲೇರು ಚಂದ್ರತೆಕ್ಕ ತಿರುಗುಂಡು ಪನಂದುಲ್ಲೇರು ಚಂದ್ರತೆಕ್ಕ ಅಂದೆ ಎಂಕ್ಲಲ್ ಮುಳಿನ್ ತಿರುಗುಂಡತೆ ತಿರುಗುಂಡು ಶೇ ಬಂದರು ಬಾವ ಬಂದರು ಪನಂದುಲ್ಲೇರು ವಿಶಾಲನ್ನೇ ಬಂದರು ಬಾವ ಬಂದರು ಒರಿ ದಿನ ಎಂಕ್ಲೆಗ್ ಕೊರ್ಪೆರ್ ಮಾಲ ಅಂದ ಸತೀಶನ ಆರ್ ಸಮ ಮಾಲ್ ಪರ್ಪೆರೆ ಅರೆಗ್ ಪರ್ದ್ ಬೊಕ ಮಾಲೊಂದು ಬರ್ಪೆರ್ ಐಟು ಒರಿ ದಿನ ಮಾಲ ಎಂಕ್ಲೆಗ್ ಕೊರ್ಪೆರ್ ಮಾಲೊಂದು ಬರ್ಪಿರು ಮಾಲೊಂದು ಬರ್ನಾಗ ಏತು ಗುಚ್ಚಿನ ಅಂದು ಏತು ತಿರ್ತು ಬಿರ್ಕೊಂದು ಬರ್ಪೆರ ಮಾಲ್ ಬೊಕ ಲಾಸ್ಟ್ಗ್ ಕಡೆಕ್ ಒರಿನೆ ಎಂಕ್ಲೆಗ್ ಒನತ್ತು ಕೊರ್ಪೆರ್ ಮಾಲೊಂದು ಇಪ್ಪುಲೆ ಎಂದೆ ನನ್ನ ಯಾನ್ ಮಾಲ್ಯ ನನ್ನ ನಿಕ್ಲ ಮಾಲೊಂದು ಇಪ್ಪುಲೆ ಎಂದ್ ಅರೆ ವೈದು ಚೇರು ನನಗರು ಸರೋಜಕ್ಕ ಇತ್ತೆ ಬರ್ಪೇವನಂದುಲ್ಲೇರು ಇತ್ತೆ ಬರ್ಪ ದೂರ ಬಿದ್ದಾಡಿಯಾರು ಸರೋಜಕ್ಕ ಓಕೆ ಬಲೆ ಪೋದು ಬಲೆ ಅವೇ ಪೂರ ಕೂಪನಂದುಲ್ಲೇರು ಸತೀಶನ್ನೇ ಮಾತ್ರೆ ಕೂಪಾಡೊಂದುಲ್ಲೇರು ಸತೀಶನ್ನೇ ಇಜ್ಜಿ ಸತೀಶನ ರಡ್ಡೇ ಜನ ಇಪ್ಪುನಿ ನೀರು ಕೂಪಾಡಿಯಾರ ಅಗ್ಲಿಕ್ಕೇನು ಜಂದು ರಕ್ಷಿತಕಲ ಕೂಪಾಡೊಂದುಲ್ಲೇರು ರಕ್ಷಿತಕ್ಕ ಇಜ್ಜೆರತೆ ಇರ್ಲ ಸತೀಶನ್ನೇ ಪನೊಂದುಲ್ಲೇರು ಪೂರ ವನಸ್ ಖಾಲಿ ಮಲ್ತ್ ಬರ್ಪೇರು ಅಂದಂದು ಸರೋಜಕ್ಕನ ಪೂರ ವನಸ್ ಖಾಲಿ ಮಲ್ತ್ ಬರ್ಪೇರು ಅರಿ ಕುಡರ ಪಾಡುದು ಬರ್ಪೆ ಆವಂದ ಪನೊಂದುಲ್ಲೇರು ಸರೋಜಕ್ಕ ಆವ್ ಸರೋಜಕ್ಕ ಕುಡೋರ ಅರಿ ಐಕೆ ಮಾಡ್ಲೆ ಇತ್ತೆ ಒರಿದಿನ ಉಂಡತ್ತೆ ಐಕೆ ಅರಿ ಪಾಡ್ಲೆ ಅವೇ ಬೊಕ್ಕ ವನಸ್ಗ್ ಬರ್ಪೆ ಅಂಕುಲು ಅರಿ ಪಾಡ್ಲೆ ಜಿಬೇದಕ್ಕ ಬತ್ತೇರು ಹಾಯ್ ಜಿಬೇದಕ್ಕ ಎಂಚಲ್ಲರು ಒನಸಾಂಡೆ ಜಿಬೇದಕ್ಕ ದಾದ ಸ್ಪೆಷಲ್ ಇರೆಗ್ ಲೈವ್ ಬತ್ನಾಗ ಸ್ವಾಗತ ಇರೆಗ್ ಒಂಜಿ ಲೈಕ್ ಕೊರ್ಲೆ ಲೈಕ್ ಕೊಡ್ತಿರ ಲೈಕ್ ಕೊರ್ಲೆ ಪಾತೆರ್ಲೆ ಜಿಬೇದಕ್ಕ ಒನಸಾಂಡೆ ದಾದ ಸ್ಪೆಷಲ್ ಇನಿ
ಓ ದಾದಾ ರಕ್ಷಿತಕ್ಕ ಪನೊಂದುಲ್ಲೆರ್ ವಿಶಾಲನ್ನೇ ಓ ಪಂಡೆರ್ ಯಾಕೆ ವಿಶಾಲನಕ್ಕೆ ಏನಂದಿರು ದಾದಾ ರಕ್ಷಿತಕ್ಕ ಅಂದ್ಕೆ ಏನಂದುಲ್ಲೇರು. ದಾದೆ ಅಡಿಗೆ ಸರೋಜಕ್ಕ ಎಂಕಲ್ಲ ಬರೋಡೆಗೆ ಏನಂದುಲ್ಲೇರು. ಸರೋಜಕ್ಕ ಉಲ್ಲಾರೆ ಚಂದ್ರಚಕ್ಕಲಕ್ಕೆ ಏನಂದ್ರೆ ಎಂಕುಲ್ಲ ಬರೋಡೆ ಅಕ್ಕ ಅಂದು ಪನೊಂದುಲ್ಲೇರು. ಬಂಗುಡೆ ಕಜಿಪ್ಪುಗೆ ಜುಬೇದಕ್ಕ ಗಂದೆ ಜುಬೇದಕ್ಕ ಬಂಗುಡೆ ಕಜಿಪ್ಪ ಇಂಕ್ಲೆ ಬೂತೆ ಕಜಿಪು ಬಂಗುಡೆ ಫ್ರೈ ಮಲ್ತಿಜಾರ ಜುಬೇದಕ್ಕ ಬಂಗುಡೆ ಫ್ರೈ ಇಜ್ಜೆ ಖಾಲಿ ಕಜಿಪ್ ಮಾತ್ರನೇ. ಬಂಗುಡೆ ಸುಕ್ಕನೆ ಬಂಗುಡೆ ಗಸಿಯೇ ಜುಬೇದಕ್ಕ ಬಂಗುಡೆ ಸುಕ್ಕನೆ ಬಂಗುಡೆ ಗಸಿಯೇ ಬಂಗುಡೆ ಸಾರೆ ಬಂಗುಡೆ ಪುಲಿ ಮುಂಚಿಯೇ ತಗೋ ಓಕೆ ಫ್ರೈಯ ಬಂಗುಡೆ ಫ್ರೈ ಇಜ್ಜಿಗರಿ. ನಮ್ಮ ಪಾತಿನ ಕೇಂಡೆಜ್ಜೆಲ್ಲ ಗೊತ್ತುಜಿ ಅವಿನ್ನೊಂಚೂರು ಮಸ್ತ್ ಮೋಡ ಉಂಡಿ ಕೋಡೆಡ್ಲ ಮಸ್ತ್ ಮೋಡ ತುಲೆಗೆ ಪೂಜೆ ಮಾಡಿ ಚಂದ್ರಾತಿಗೆ ಎಂಕ್ಲೆಗ್ಲ ನೆಟ್ವರ್ಕ್ ತಿಕ್ಕುಜಿ ಪನೊಂದುಲ್ಲೇರು. ಎಂಕ್ಲೆಗ್ಲ ನೆಟ್ವರ್ಕ್ ತಿಕ್ಕುಜಿ ಎಂಕ್ಲೆಗ್ಲ ನೆಟ್ವರ್ಕ್ ತಿಕ್ಕುಜಿ ಮಾರೆ ನೆಟ್ವರ್ಕ್ ದನೇ ಪ್ರಾಬ್ಲಮ್ ಮಸ್ತ್ ಮಸ್ತ್ ಪ್ರಾಬ್ಲಮ್. ಮುಗಾಲು ಉಂಡೆ ಕೋಡೆದ ಪಿರಿತ್ ಜತೆ ಪನೊಂದುಲ್ಲೇರು ಚಂದ್ರಾತಿ ಅಕ್ಕ ಅಂದು ಚಂದ್ರಾತಿ ಅಕ್ಕ ಮುಗಾಲು ಉಂಡು ಬಾರೆದ ಇರೆತ್ತ ಗಟ್ಟಿಗೆ ಎಂದೆ ಬಾರೆದ ಗಟ್ಟಿವು ನೀಕೊತ್ತುಂಡ ಹೆಂಗ್ ಗೊತ್ತುಜಿ ಬಾರೆ ഞാൻ ಫಸ್ಟ್ ಟೈಮ್ ಕೇಳಿನಿ ಬಾರದ ಇರೆತ್ತ ಗಟ್ಟಿ ಉಂಡು ಗೊತ್ತುಂಡು ಬಾರದ ಗಟ್ಟಿ ಗೊತ್ತುಜಿ ಆ ತೊಂದುಡು ಕುಲ್ಲುಂಡೆ ಆತ್ಮಲ ಗಟ್ಟಿ ದಾದನ ರಕ್ಷಿತ ಕಡಕ್ಕೆ ನೋಡು ಅರೆಗ್ ಬಾರೆದ ಗಟ್ಟಿಗೆ ದೇ ಒಂಜಿ ದಿನ ಅಡೆಗೆ ಬೋಂಡಾವಿ ಜಡೆ ಪೂಪನ್ ಬೊಡ್ಚಿಗೆ ಯಾರು ಪಂಡೇರು ಬೊಡ್ಚಿಂದು ಪಂಡಲೆರ್ಲ ಬರ್ಪುಜೆರಿ. ಚಂದ್ರಾತಿ ಅಕ್ಕ ಪನೊಂದುಲ್ಲೇರು ಮೋಡ ಕೋಡೆದ ಪಿರಿದಿಜೆ ಪಂಡೇರು ಮುಗಾಲು ಉಂಡೆ ಕೋಡೆದ ಪಿರಿತ್ ಜಾ ಪಂಡೇರು ಇತ್ತೆ ಪಂಡೇರು ಕೂಡ ಕೋಡೆ ನಾಗೇಶನ್ನೆ ಕೊಡ್ತೆರತೆ ಬೊಕ ದಾಯೆ ಪೂರ ಪರ್ತಿನಿ ಪನೊಂದುಲ್ಲೇರು. ಆ ಕೋಡೆ ಅಂಚನೆ ಪರ್ಂಡ ಉಂಡತೆ ಎಂಕ್ಲೆ ಚೂಚೂರು ಯಾವ್ಜಿ ಚಂದ್ರಾತಿ ಅಕ್ಕ ಪರ್ಂಡ ಗಮ್ಮತ್ ಬರೋಡು ಬೊಕ್ಕ ಪಿರಿದಿಜಿ ತುಲೆ ಅಂಚನೆ ಆಪುನಿ ಪರ್ತೆ ಅಂದ್ ಗೊತ್ತಾವಡತೆ ಪರಿ ಬೊಕ್ಕ ಒರಿ ಪರ್ತೆ ಅಂದ್ ಬಾಕಿದಗ್ಲೆ ಗೊತ್ತಾವಡು ಇದು ಅಂಚನೆ ಆಂಡ್ ತುಲೆ ಇನಿ ಮುಗಾಲುಂಡು ಬಾರೆದ ಇರೆತ್ತ ಗಟ್ಟಿಯೇ ನಿಕ್ಲೆಗೊಂಜಿ ಯಾನ್ ಶಾರ್ಟ್ ಕಟ್ ಪನ್ನಿಯೇ ಎಂಕಲ ಗೊತ್ತಾಂಡು ಶಾರ್ಟ್ ಕಟ್ ಪನ್ನಿಂದು ಯಾನ್ ಮಾತ್ರ ಕೂಡ ಅವೆ ಅಂಚನೆ ಬನ್ನಿ ಒಕ್ಕಡಂಜಿ ಪನ್ನಿ ಅವಿರಿ ಟೆನ್ಷನ್ ಮಲ್ಪೊಡು ಯಾನ್ ಹೊರವರ ಉಂಡತೆ ಹೊರ ಅಂಚನೆ ಪಾತೆರ್ ನೀ ಗೊತ್ತಿತ್ತುಂಡಲ್ಲ ಗೊತ್ತಾಂತಿಲೆಕ ಪಾತೆರ್ನು ರಕ್ಷಿತಕ್ಕ ಯಾನ್ ಅಂಚನೆ ಈರೆನ್ನ ದಿಪ್ಪೊಡು ಆಯ್ಕೆ ದಾಲ ಗೊತ್ತುಜಿಂದು ಗೊತ್ತಾಂಡು ಎಂಕ್ಲು ಗೊತ್ತಾಂಡು ಹೆಂಗ್ ಗೊತ್ತಾತಂಡೆ ಕಡೆ ಅಂಡ ಎನ್ನೊಂಜ ಅಭ್ಯಾಸ ಗೊತ್ತಾಂದ ಲೆಕ್ಕ ಗೊತ್ತಿತ್ತುಂಡಲ ಗೊತ್ತಾಂದ ಲೆಕ್ಕ ಮಲ್ಪುನು ಹೊರರ ಅಂಚಲ್ಲ ಉಲ್ಲೆ ನಾವೇ ಹೊರರ ಮಾತ್ರ ಗೊತ್ತಾಪುಜಿ ಹೊರರ ಮಾತ್ರ ಗೊತ್ತಿತ್ತು ನಾನು ಗೊತ್ತಾಂದ ಲೆಕ್ಕಲ ಆಪುಂಡು.
ಅಂದಾನ್ ಸತೀಶ್ ಅನ್ನೆಲ್ಲ ಪನಂದುಲ್ಲೇರ್ ಆತು ಉದ್ದ ಬೊಡ್ಚಿ ಬರೆಪುನು ಅಣ್ಣಗ್ ಓದರೆಗ್ ಒಂಜಿ ಗಂಟೆ ಬೋಡು ಸಿಸ್ಟಾರ್ ಪನಂದುಲ್ಲೇರ್ ಅಂದೆ ಸತೀಶ್ ಅಣ್ಣ ಆತು ಉದ್ದ ಬರೆಪುನಿ ಓದರ ಉಂಡತ್ತೆ ಒಂಜಿ ಗಂಟೆ ಅತ್ತು ಒಂಜರ ಗಂಟೆ ಬೋಡಾಪುಂಡು. ನಮ್ಮ ನಿವಾಸ ಸುಬಕ್ಕ ಬತ್ತೀರ. ಹಾಯ್ ಸುಬಕ್ಕ, ಹಾಯ್ ಹಾಯ್ ಸುಬಕ್ಕ, ಎಂಚಲ್ಲರು ಒನಸಂಡೆ ದಾದಾ ಸ್ಪೆಷಲ್ ಏರ್ಪುರ ಲೈವ್ ಉಡುಲ್ಲರು ನಮ್ಮ ನಿವಾಸ ಚಾನೆಲ್ ಕನೆಕ್ಟ್ ಅಲ್ಲಿ ಯಾರೆಗ್ಲ ಸಪೋರ್ಟ್ ಮಲ್ಪ್ಲೆ. ಹಾಯ್ ಹಾಯ್ ಸುಬಕ್ಕ, ಲೈಕ್ ಕೊಡ್ತಿ ಎರಡೊಂಜಿ ಲೈಕ್ ಕೊರ್ಲೆ. ಚಂದ್ರ ತೆಕ್ಕ ಬಂದುಲ್ಲೆ ಬಾರೆದ ಕಂಡೆ ಕುಲ್ಲಾವುನೆ ತೊಂದುರುಡು ಪನಂದುಲ್ಲೆ ಅಂದೇ ಚಂದ್ರ ತೆಗ ಆರು ಪನ್ನಿ ಬಾರೆದ ಗಟ್ಟಿಂದು ಎಂಚಿನ ಬಾರೆದ ಕಂಡೆನೆ ಕುಲ್ಲಾವುನೆ ತೊಂದುರುಡು ಅತ್ತೆ ಆರಂಜಿ ಎಂಚಿನ ರಕ್ಷಿತಕ್ಕ ಅಂದ್ ಗೊತ್ತು. ತಮಾಷೆ ಮಲ್ಪಡಾತ ನಿಗುಲು ಲೆತ್ತುಂಡಲ ಬರ್ಪು ಜರ ಐಕೆ ಬರೋಡ್ಚಿ ಪನ್ನಿ ಪನಂದ್ರೆ ರಕ್ಷಿತಕ್ಕ ಇಜ್ಜಿ ಎಂಕುಲು ಲೆತ್ತು ಜಿಂಡಲ ಬರ್ಪ ಲೆತ್ತುಂಡತ್ತೆ ಎಂಕು ಲೆತ್ತು ಜಿಂಡಲ ಬರ್ಪ ಅವೇ ಚಂದ್ರಾತಿ ಅಕ್ಕ ನಂಚಿ ಬತ್ತುಂಡ ಈರ್ನ ಎಲ್ಲಡೆ ಬರ್ಪನೆ ಅವು ಕುಶಲತೆ ಪನಂದ್ರೆ ಚಂದ್ರಾತಿ ಅಕ್ಕ ಅಂದ್ ಚಂದ್ರಾತಿ ಅಕ್ಕ ಅವು ಕುಶಾಲಿ ಕುಶಾಲ್ ನಮ್ಮ ನಿವಾಸ ಸೂಪರ್ ಬಂದಿಲ್ಲ ಶುಭಕ್ಕ ಸೂಪರ್ ಬಂದಿಲ್ಲ ನಮ್ಮ ನಿವಾಸ ಚಾನೆಲ್ ಗೊಂಜಿ ಕನೆಕ್ಟ್ ಅಲ್ಲ ಏರ್ ಕನೆಕ್ಟ್ ಆದ ಕನೆಕ್ಟ್ ಅಲ್ಲ ಅರೆಗ್ಲ ಸಪೋರ್ಟ್ ಮಲ್ಪ್ಲಿ ಲೈಕ್ ಕೊರ್ ಜನ ಶುಭಕ್ಕ ಗೊಂಜಿ ಲೈಕ್ ಕೊರ್ಲಿ. ರಕ್ಷಿತಕ್ಕ ಬಂದಿಲ್ಲ ಐಕೆ ಪನ್ಪುನ ಕಲ್ಪುನ ಟೈಮುಡು ಕಲ್ಪೊಡು ಸ್ಕೂಲುಗು ಬಂಕ್ ಮಲ್ಪುನ ಅತ್ತು ಪನಂದುಲ್ಲೇರು ಅಂದ ಅಪಘಾತೆ ಅವು ನನ ಆಯ್ಜಿ ರಕ್ಷಿತಕ್ಕ ಅವು ನನ ಇಂಚನೆ ಬಿಕ್ಕದೇ ಓದೋಡಾಪುಂಡು ರಕ್ಷಿತಕ್ಕ ದಾದ ಅಲ್ಪುಂಡು ಬಿಕ್ಕದು ಓದೋಡಾಪುಂಡು ಅಂಡಲಂಜಿ ಓದಬೇತೆ ಕಷ್ಟೋಡು ಒಂಜಿ ತತ್ತುಂಡ ಇರೋ ಕರೆಕ್ಟ್ ಮಲ್ತ ಪೋಪರತ್ತ ಅಂಚ ಸತೀಶನ್ ಹೇಳ್ತಂದ್ರೆ ಲೈಕ್ಸ್ ಕೋರಿಯ ಪನಂದ್ರೆ ಶುಭಕ್ಕ ಥ್ಯಾಂಕ್ ಯು ಶುಭಕ್ಕ. ನಮ್ಮ ಕುಟುಂಬ ಸತೀಶನೇ ಬಂದ್ರೆ ನಮ್ಮ ಕುಟುಂಬ ಹೌದು ಸತೀಶನ ನಮ್ಮ ಕುಟುಂಬ ನಮ್ಮ ಫ್ಯಾಮಿಲಿ ನಮ್ಮ ಮನೆ ಅಲ್ಲ ನಿಮ್ಮ ಮನೆ ಬೇರೆ ಬೇರೆ ನಮ್ಮ ಮನೆ ನಮ್ಮ ಕುಟುಂಬ ನಮ್ಮ ಕುಟುಂಬ. ರಕ್ಷಿತಕ್ಕ ಬಂದ್ರೆ ರವು ಇರಗು ಕೆಪ್ಪು ಮುಪ್ಪು ಆಪನ ಜಾಸ್ತಿ ಅತ್ತೆ ಅಂಚ ಅಂದ ರಕ್ಷಿತಕ್ಕ ಹೆಂಗ್ ಕೆಪ್ಪು ಮುಪ್ಪ ಆಪುಂಡಿಯೇ ದಾದ ಮಲ್ಪುನು ಎನ್ನಾದ ಪ್ರಯಾಣ ಇರೆಗ್ಲ ಅಂಚನೆ ಆಪುಂಡು ಕೆಪ್ಪು ಮುಪ್ಪ ಆಪುಂಡು ಅವೇ ರಕ್ಷಿತಕ್ಕ. ಹೇಮಕ್ಕ ಬಂದರು ಆಯ್ ಹೇಮಕ್ಕ ಎಂಚೊಲ್ಲಾರು ಒನಸಾಂಡೆ ದಾದಾ ಸ್ಪೆಷಲ್ ಹೇಮಕ್ಕ ಇರಗಿನಿ ಬಾಲೆ ದಾದಾ ಅಲ್ಪೇರು ಹೇಮಕ್ಕನ ಹಸ್ಬೆಂಡ್ ದಾದಾ ಅಲ್ಪೇರು ರಕ್ಷಿತಕ್ಕ ಪನಂದುಲ್ಲೇರು ಅವ್ರ ಫ್ಯಾಮಿಲಿ ಎನ್ನಲ ಒಂಜಿ ಇಂಗ್ಲೀಷ್ ಇಡು ಪನಂದುಲ್ಲೇರು ಅಂದ ಫ್ಯಾಮಿಲಿ ಈರ್ನಲ ಒಂಜಿ ಇಂಗ್ಲೀಷ್ ಇಡು ಇಪ್ಪಡು ಈರ್ನಲ ಇಪ್ಪಡು ಶುಭಕ್ಕೇನಂದುಲ್ಲೇರು ವನಸಾಂಡಕೇನ ವನಸಾಂಡ್ ಶುಭಕ್ಕ ಈರ್ನ ವನಸಾಂಡೆ ಎಂಕಲ ವನಸಾಂಡ್ ಇರಗ ದಾದಾ ಸ್ಪೆಷಲ್. ಸತೀಶನೇ ಪನಂದುಲ್ಲೇರು ಪೂರ ಅಡೆಗೆ ಬರ್ಪೇರು ನಮ್ಮ ಮನೆ ಪಂಡ ಅಂದ್ ನಮ್ಮ ಮನೆ ಬರ್ಚಿ ನಮ್ಮ ಕುಟುಂಬನೇ ಇಪ್ಪಡು ಕುಟುಂಬದ ಇಲ್ಲ ಒಂಜಿ ಸತೀಶನ್ನ ಇಲ್ಲಿ ಇಪ್ಪಡವೇ ಸತೀಶನ್ನ ನಮ್ಮ ಮನೆ ಪಂಡ ಮಾತೆರ್ಲಿ ಇಡೇ ಬರ್ಪೇರು ಈರ್ ಪಂಡರತ್ತ ನಮ್ಮ ಕುಟುಂಬ ಅಂದು ಈರ್ನ ಎಲ್ಲಿ ಇಪ್ಪಡು ಕುಟುಂಬದಲ್ಲಿ ಮಾತೆರ್ಲ ಅಡೆಗೆ ಬರ್ಪೇರು ಕೋಡೆ ಬತ್ತೆ ಬನ್ನಗ ಈರ್ ಗುಡ್ ನೈಟ್ ಪನೊಂದುಲ್ಲೇರು ಹೇಮಕ್ಕ ಅಲ್ಲೇ ಈರ್ ಬಾರ್ನ ಗುಡ್ ನೈಟ್ ಪಂತಿಜಿ ಈರೊಂಜಿ ಕಮೆಂಟ್ ಪಾಡ್ಬಾರ್ಡೆ ಅನ್ ಗುಡ್ ನೈಟ್ ಪನ್ಪೆದಿ ಜತೆ ಈರ್ ಎನ್ನ ಗುಡ್ ನೈಟ್ ಕೇಂದೆ ಲೈವ್ ಬತ್ತಿಜಾರ ಅಂದತೆ ಅಲ್ಪಡ್ದು ಪಿರಪೋಯರ್ ಅಂದ ಎದುರು ಬತ್ತದು ಮೋನೆಲ್ಲ ಅಥವಾ ಜಪ್ಪದು ಜಾರು ಯಾನು ಗುಡ್ ನೈಟ್ ಪನ್ಯ ಕೇಂದೆ ಇರ್ ಪಿರಪೋಯಿನ ಮಾರ್ರೆ ಚೂರೊಂಜಿ ಪಾತೆರ್ ಬರ್ಡೆ ಅನ್ ಉಂತುದು ಎತ್ತಿ ವನಸ ಆವಡ ಅತ್ತೆ ಪನಂದುಲೆ ಶುಭಕ್ಕ ವನಸ ಆತಜಿಗೆ ಯಾರನ ಆ ಟೆಕ್ಕಿನ್ ಕನ್ನಡ ಬತ್ತೆ ಫ್ರಿಜ್ ಆನೆ ದಿಯೋಡು ಎಂಚ ದೀಪುನು ಪನ್ಲೆ ಪನೊಂದುಲ್ಲೆ ರವಿತಿ ಎರಡಕ್ಕೇನು ಫ್ರಿಜ್ ಆನೆ ದಿಯೋಡಿಗೆ ಎಂಚ ದೀಪುನು ಅವು ಫ್ರಿಜ್ ಬೇತೆ ಮಲ್ಪ ಓಡಾಪುನ ಅಂದು ಟೆಕ್ಕಿನ್ ಕನ್ನಡ ಅತೆ ಸತೀಶನ ಗೊತ್ತುಂಡೆ ಫ್ರಿಜ್ ಇಡಿತೆ ಆನೆ ದಿಯೋಡಿಗೆ ಎಂಚ ದೀಪುನು ಪನ್ಲೆ ಪನೊಂದುಲ್ಲೇರು ಸತೀಶಾನೆ ಬನಂದುಲ್ಲ ಯಾನ್ ಗುಡ್ಡೇಡು ಉಲ್ಲೆ ಬಲೆ ಪೂರ ಜಾಗ ಉಂಡು ಫುಲ್ ಬನಂದುಲ್ಲ ಇರು ಗುಡ್ಡೇಡು ಉಲ್ಲಾರ ಇರು ಗುಡ್ಡೇಡ್ ಟಾಯ್ಲೆಟ್ ಇಜ್ಜೆ ಇಲ್ಲ ಸತೀಶನ್ನ
ಸೆಕ್ ಈ ರಾತ್ರಿ ಪೂರ ಗುಡ್ಡೆ ಬರವಲ್ಲಿ ಇಲ್ಲ ಟಾಯ್ಲೆಟ್ ಇಜ್ಜ ಮಾರೆ ಇದು ಇತ್ತೆ ಒಟ್ಟೆ ಗುಡ್ಡೆಗೆ పోతును ಮಾರೆ ಸತೀಶ್ ಅನ್ನ ಸೆಕ್ ಮಾರೆ ಇರು ಟಾಯ್ಲೆಟ್ ಪೋಲೆ ಈ ಅವೆಲ್ಲ ಪನ್ಪರತ್ತೆ ಗುಡ್ಡೆಡುಲ್ಲೆ ಅಂದು ಅವು ಪೂರ ದುಂಬು ಪೂರ ಅಣ್ಣಂದು ಜಾಸ್ತಿ ಗುಡ್ಡೆ ಪೋಪೆದೇರು ಈರು ಇತ್ತೆಲ್ಲ ಚೊಂಬು ಅದು ಇತ್ತೆಲ್ಲ ಗುಡ್ಡೆ ಪೋತಾರತ್ತೇರು ಚೊಂಬು ಬಾಲಿ ವದ ಗುಡ್ಡೆ ಇತ್ತೇರ್ ಏಮಕ್ಕ ಬಂದ ಯಾನ್ ಗುಡ್ ನೈಟ್ ಕಡಪುಡ್ದೆ ಈರ್ ಲೈವ್ ಎಂಡ್ ಮಲ್ತಾರು ಅಂದೆ ಅಂದೆ ಏಮಕ್ಕ ಕಟ್ಟಾದ ಎಂಗನೆಗೆ ಬುಜ್ಜಿ ಗೊತ್ತೇಜಿ ಮರ ಯಾನ್ ತೂಪೆಂಡ ಪಾತಿರುದು ಅತ್ತ ಇರ್ಡ ಸಾರಿ ಅವೇ ಬೇಜಾರ್ ಈರ್ ಮಾಡ್ಕೋಬೇಡ ಬರ್ನಾಗ ಲೇಟ್ ಆತ್ ಇರ್ ಬೇಗ ಹೋಯ್ದ್ರಿ ಲೈವ್ ಎಂಡ್ ಮಲ್ತೆ ಬೇಗ ಇಪ್ಪೋಡು ಅಣ್ಣ ಅಂಚೆ ಜನ ಪೂಜೆಗೆ ಇಪ್ಪೋಡು ನಿದ್ದೊಕ್ಕೈತೆ ಒಂಬರಕ್ಕೆ ಅಂದೆ ಐತೆ ಜನ ಬೇಗ ಬರ್ಪರತ್ತೆ ಬೊಕ್ಕ ಜನ ಇಪ್ಪುಜೆರ್ ಅಂಚ ಯಾನ್ ಲೈವ್ ಬೇಗ ಎಂಡ್ ಮಲ್ಪಿನಿ ಅಂಚ 10 ಗಂಟೆ ಸಾರಿ ಅವೇ ಈರ್ನ ಕಮೆಂಟ್ ತೂತು ಜಾನ್ ತೂತಿಪ್ಪೆಂಡ ಪಾತೆರ್ದು ಎರಡ ಸಾರಿ ಬೇಜಾರು ಮಲ್ಪೊಡು ಚವೆ ಏಮಕ್ಕ ತೂತು ಜಾರ ಪನಂದುಲ್ಲೆ ರಂದ ಅಂದ್ ತೂತುಜಿ ಏಮಕ್ಕ ಯಾನ್ ತೂಪೆಂಡ ಕಟ್ಟು ಎಂಡ್ ಮಲ್ಪೆದ್ದಿ ಇರಡ ಪಾತೆರ್ದ ಎಂಡ್ ಮಲ್ಪೆದೆ ತೂತುಜಿ ಒನಸಂಡ್ ಕಜಿಪ್ ಮೀನು ಏಮಕ್ಕಗ್ಲ ಮೀನ್ಗೆ ಎಂಕ್ಲೆಗ್ಲ ಮೀನು ಅಂದೆ ಓಕೆ ರಕ್ಷಿತಕ್ಕ ಪನಂದುಲ್ಲೆರ್ ಬಾಕಿಲ್ ದೆತ್ತು ದಿವೊಡಿ ಗುಡ್ಡೆಡ್ ಒಲ್ತು ಬಾಕಿಲಿಯೇ ರಕ್ಷಿತಕ್ಕ ಗುಡ್ಡೆಡ್ ಒಲ್ತು ಮಾರೆ ಬಾಕಿಲ್ ಈರ್ಲ ಒಂಜಿ ಪಾತೆರ ಬರ ರಕ್ಷಿತಕ್ಕ ಆರ್ ಗುಡ್ಡೆಡುಲ್ಲೆರ್ ಈರ್ ಬಾಕಿಲ್ ದೆತ್ತು ದಿವೊಡು ಪನ್ಪೆರ್ ಇತ್ತ ಬಾಕಿಲ್ ದೆತ್ತಿಪ್ಪುನು ಗುಡ್ಡೆಡ್ ಬಾಕಿಲ್ ಉಂಡ ದೆತ್ತು ದಿವರ ಅಯ್ಯೋ ಸತೀಶನ್ನೆ ಬಾಕಿಲ್ ಗೆತ್ತು ದೀಪುನು ಪನಂದುಲ್ಲೆರ್ ಬಾಕಿಲ್ ಇತ್ತುಂಡತ್ತ ದೆತ್ತು ದೀಪುನು ಗುಡ್ಡೆ ಡಲ್ತು ಹಾಕಿಲಿ ಅಜ್ಜಿ ಕತೆ ಬತ್ತೀರ್ ಮುರಾಣಿಯರ್ ಬತ್ತಿತ್ತೀರ್ ಅಜ್ಜಿ ಕತೆ ಬಾರಿ ಅಪರೂಪ ಹತ್ರ ಎಂಚೊಲ್ಲರ್ ಪನಂದುಲ್ಲೆರ್ ಎಂಕುಲು ಹುಷಾರುಲ್ಲ ಅಜ್ಜಿ ಕತೆ ಈರೆಂಚೊಲ್ಲರ್ ಅಜ್ಜಿ ಕತೆ ಒನಸಂಡೆ ದಾದಾ ಸ್ಪೆಷಲ್ ಇರೆ ಲೈವ್ ಬತ್ತನೇಕ್ ಮಸ್ತ್ ಥ್ಯಾಂಕ್ಸ್ ಲೈಕ್ ಕೊಡ್ತೀರ ಒಂಜಿ ಲೈಕ್ ಕೊರ್ಲೆ ಟೆಕ್ಕಿನ್ ಕನ್ನಡ ಜಿರಾಪೆ ದಿಯೋಡ್ಗೆ ಎಂಚ ದೀಪುನು ಐಕ್ಲ ಒಂಜಿ ಫ್ರಿಡ್ಜ್ ಬೇತನೆ ಮಲ್ಪೋಡ ಅಪ್ಪುನ ಅಂದ್ ಟೆಕ್ಕಿನ್ ಕನ್ನಡ ದಾದ ಮಲ್ಪುನು ನೀರ್ ಮಲ್ಲ ಪ್ರಾಣಿಲೆನೆ ದಿವೊಂದುಲ್ಲಾರಿತ್ತೆ ಐಕ್ ಒಲ್ತು ಫ್ರಿಡ್ಜ್ ತಯಾರು ಮಲ್ಪುನು ಅಜ್ಜಿ ಕತೆ ಲೈಕ್ ಡನ್ ಥ್ಯಾಂಕ್ ಯು ಅಜ್ಜಿ ಕತೆ ಲೈಕ್ ಕೊರ್ನೇಕ್ ಥ್ಯಾಂಕ್ಸ್ ಇರೆಗ್ ಅಜ್ಜಿ ಕತೆ ಇತ್ತೆ ಬನಂದುಲ್ಲೆ ರಕ್ಷಿತಕ್ಕತುಲ್ಲೆ ಯಾರನ್ನ ಮಂಡೆ ಕೊರಡು ರಕ್ಷಿತಕ್ಕನ ಅವು ಆನೆಂದ್ ಎತ್ತು ಜಿರಾಪೆನ್ ದಿವೊಡು ಬನಂದುಲ್ಲೆರ್ ಕರೆಕ್ಟ್ ಪಾಯಿಂಟ್ ಮಾರೆ ರಕ್ಷಿತಕ್ಕನ ಟೆಕ್ಕಿನ್ ಕನ್ನಡ ತೆಲ್ತಂದುಲ್ಲೆರ್ ಅಂದ್ ಮಾರೆ ಎಂಕ್ ಬೇಜಾರಂಡ್ ದಾದ ಮಲ್ಪುನಿ ನನ್ನ ಯಾನ್ ಕೋಪ ನಿಕಲ್ಡ ಬನಂದುಲ್ಲೆರ್ ಅಂದೆ ಅಮ್ಮಕ್ಕ ಯಾನ್ ಪನ್ಯತೆ ಸ್ವಾರಿ ಪನ್ಯತೆ ಯಾನ್ ಕಮೆಂಟ್ ತೂತುಜಿ ಅಮ್ಮಕ್ಕ ಬೇಜಾರು ಮಲ್ಪೊಡು ಚವೆ ಯಾನ್ ತೂಪೆಂಡ ಅಂಜಿ ಕಮೆಂಟ್ ಓದಿದತೆ ವಾ ಬಂಗೋಡಂಡಲ ಓದಿದೆ ಮಾರ್ರೆ ಜನ ಪೂಜ್ಯರತೆ ಬೇಗ ಬೇಗ ಬತ್ತ ಪೋಪೆರು ಅಂಚ ಎಂಕುಲೈತೆ ಬೇಗ ಉಂತುಜಿತ್ತು ಸಾರಿ ಅಮ್ಮಕ್ಕ ಸಾರಿ ಕೋಪ ಮಾಡಬೇಡಿ ಕೋಪೆ ಒಂತರ ಕೋರಿಗೆ ಡಪ್ನಿ ರಾಜವಡಂಡ ಮೀನ್ ಕೋರಿದ್ದೀಕ ಆನೆ ಬೊಡ್ಚಿ ಅಂದು ಬನಂದುಲ್ಲೆರ್ ಟೆಕ್ಕಿನ್ ಕನ್ನಡದಲ್ಲಿ ಸತೀಶನೆ ಬನಂದುಲ್ಲೆರ್ ಮೀನ್ ಕೋರಿದ್ದೀಕ ಆನೆ ಬೊಡ್ಚಿ ಬನಂದುಲ್ಲೆರ್ ಆನೆ ಕುಲ್ಲು ಜತ್ತಾಯ್ತು ಫ್ರಿಡ್ಜ್ ರಕ್ಷಿತಕ್ಕ ಬನಂದುಲ್ಲೆರ್ ಗುಡ್ಡೆಡ ಅತ್ತಿ ಫ್ರಿಡ್ಜಿಗೆ ಗುಡ್ಡೆಗ್ ಈರೆ ಬಾಕಿಲ್ ದೀಲೆ ಎಂಕ್ ಫ್ರಿಡ್ಜಿಗ್ ಪನ್ನಿ ಪನಂದುಲ್ಲೆರ್ ಅಂದ ಯಾನೆ ಕಡೆ ಪಾತೆರ್ದಿನ ಕೇಂದು ಚಂದೇರೆಗ್ಲ ಚಂದ್ರದೇಕ ಬನಂದುಲ್ಲೆರ್ ರಚ್ಚು ಈತೆ ನಮ್ಮ ಪಾತೆರ್ನಾಗ ಬೊಕ್ಕ ಆಲ್ನ ಕಂಡನೆ ಪಾತೆರ್ನಾಗ ಓಲಂಡ ತತ್ತಂಡ ನಾಯ್ದ ಮಗ ದಾಯಿತ ಪಾತೆರುವ ನೆಕ್ ಸರಿ ಪಾತೆರ್ಯರ ನಾಲಿಗೆ ತಿರ್ಗುಜ ಪನುವಲ್ ಎಂಚಿನ ವರಂದಾರ ನೆರ್ನಿಯ ಪುಗಾರ್ನಿಯ ದಾದೆಂದೆ ಗೊತ್ತಾಪುಜಿ ಕರೆಕ್ಟ್ ಪಂಡಿಜ ನಾಳೆ ತಿರ್ಗುಜ ಅಂದ್ಕೇನು ಬರತ್ತ ನಮ್ಮ ಅಂಚ ಪಾತೆರ್ನಾಗ ಅರಂಚ ಪನ್ನಿ ಚೂರ್ ತತ್ತುಂಡ ಕಂಡನೆ ಪಾತೆರ್ನಾಗ ಅರ್ಥ ಜೇಗೆ ಬನ್ಯಾರು ನಾ ಇದಕ್ಕ ನಿರ್ವೇರಂದು ಸರಿ ಪಾತೆರ್ರ ಪೂಜ ಅಂದು ಅಂಚನ ಅಂಚ ಅಂಚಾರು ಪನ್ನಿ ಅಂಚ ಪನ್ನಿ ಆತ ರಕ್ಷಿತ ಕಂಚ ಪನ್ನು ಇರಂದು ಕಂಡನ್ಯಾಗಿಂದ ಅಂಚ ಸರಿ ಪಾತೆರ್ರ ಪೂಜ ನಾಳೆಗೆ ತಿರ್ಗುಜ ಕರೆಕ್ಟ್ ಪನಾರ ಪೂಜ ಅಂದು ಅಜ್ಜಿ ಕತೆ ಬನಂದುಲ್ಲೆರ್ ಯಾನ್ ಬನ್ನಾಗ ನಿಕುಲು ಇಪ್ಪುಜಾರು ನಿಕುಲು ಬನ್ನಾಗ ಯಾನ್ ಇಪ್ಪುಜಿ ಬನಂದುಲ್ಲೆರ್ ಅಂದೆ ಅಜ್ಜಿ ಕತೆ ಅವ್ಲ ಅಂದಿಯೇ ಈರ್ ಬರ್ನಾಗ ಎಂಕುಲು ಇಪ್ಪುಜ ಎಂಕುಲು ಬರ್ನಾಗ ಈರ್ ಇಪ್ಪುಜಾರ ಅಂದ ಅವ್ಲ ಒಂಜಿ ಪ್ರಾಬ್ಲಮ್ ಇನಿ ಎಂಕುಲ ಪಂಡ ಒಟ್ಟಿಗೆ ಬತ್ತತೆ ಈರ್ಲ ಬತ್ತಾರತೆ ಎಂಕುಲ ಉಲ್ಲ ಇನಿ ಒಂಚೂರು ಎಂಕುಲು ಮೀಟ ಆಯ ಪಂಡ ಸುಮಾರು ದಿನ ದಿಂಚಿ ಯಾನ್ ಬರ್ನಾಗ ಈರ್ ಇಪ್ಪುಜಾರು ಈರ್ ಬರ್ನಾಗ ಯಾನ್ ಇಪ್ಪುಜಿ ಅಂಡ ಇನಿತ್ತ ಗುರುವಾರ ದಿನೊಟ್ಟು ಈರ್ಲ ಉಲ್ಲಾರು ಯಾನ್ಲ ಉಲ್ಲೆ ಪಾರಿ
ರಕ್ಷಿತಕ್ಕ ಪನೊಂದುಲ್ಲ ಈರ್ ಏರ್ ಪನೋಡು ಪಂದ್ ಪಂಡಿಜರ್ ಐಕ್ ಯಾನೆ ಪಂಡೆ ಟೆಕ್ಕಿನ್ ಕನ್ನಡ ಪನೊಂದುಲ್ಲೆರ್ ಅಲ್ಲೆ ಟೆಕ್ಕಿನ್ ಕನ್ನಡ ಇರ್ ಏರ್ ಪನೋಡೊಂದು ಪಂಡಿಜರ್ಗೆ ಐಕ್ ಆರೆವನ್ನಿಗೆ ಏರ್ ಪನೋಡ್ಚಿ ಆನ್ಸರ್ ಕರೆಕ್ಟ್ ಪನೊಂದುಲ್ಲಾರ್ ಪನೊಂದುಲ್ಲೆರ್ ಟೆಕ್ಕಿನ್ ಕನ್ನಡ. ಅರ್ನ ಕುಡೊಂಜಿ ಕ್ವಶ್ಚನ್ ಉಂಡು ಟೆಕ್ಕಿನ್ ಕನ್ನಡ ಎಂಕೆಗೆ ಅಂದೆರ್ ಅನ್ನ ಕಾಡುಡು ಪಾರ್ಟಿ ಆವೊಂದಿಪ್ಪುಂಡು ಪೂರ ಅನಿಮಲ್ಸ್ ಬರ್ಪುಂಡು ಒಂಜಿ ಅನಿಮಲ್ ಬರ್ಪುಜಿ ಅವು ಒವು ಪನ್ಲೆ ಅನ್ನ ಪನೊಂದುಲ್ಲೆರ್ ಆ ಮಂಗೆ ಆದಿಪ್ಪೊಡಿ ಚಂದ್ರಾವತಿ ಅಕ್ಕ ಅನ್ನ ಪನ್ನೆ ಸರಿ ಅಕ್ಕ ಪನ್ನೆ ಸರಿ ಪನೊಂದುಲ್ಲೆರ್ ಚಂದ್ರಾವತಿ ಅಕ್ಕ ಪನ್ನೆ ಸರಿಗೆ ಅಂದೆ ರಕ್ಷಿತಕ್ಕ ಪನೊಂದುಲ್ಲೆರ್ ಅವು ಯಾನ್ ಪನೋಡ ಟೆಕ್ಕಿನ್ ಕನ್ನಡ ಪನೊಂದುಲ್ಲೆರ್ ಟೆಕ್ಕಿನ್ ಕನ್ನಡ ಬೊಡ್ಚಿ ಪನೊಂದುಲ್ಲೆರ್ ರಕ್ಷಿತಕ್ಕ ಪನ್ಪಿನ ಬೊಡ್ಚಿಗೆ ಅನ್ನ ಅನ್ನ ಬರ್ಪುಜಿ ಅವು ಫ್ರೈಡೇ ಉಂಡು ಅತ್ತೆ ಫ್ರೈಡೇ ಅನ್ನೆ ಆನೆ ಅನ್ನ ಬರ್ಪುಜಿ ಅವು ಫ್ರೈಡೇ ಉಂಡು ಅತ್ತೆ ಆನೆಗೆ ಆನೆ ಆನೆಗೆ ಆನೆ ಬರ್ಪುಜಿಗೆ ಚಂದ್ರಾವತಿ ಅಕ್ಕ ಪಾರಿ ಲೈಕ್ ಬಂಡ್ರು ಅರೆ ಪಾರಿ ಲೈಕ್ ಆಣಿಗೆ ಓಕೆ ಓಕೆ ಥ್ಯಾಂಕ್ ಯು ರಾಂಗ್ ಆನ್ಸರ್ ಸತೀಶ್ ಬ್ರದರ್ ಪನಂದ್ರೆ ಟೆಕ್ಕಿನ್ ಕನ್ನಡ ಸತೀಶ್ ಅಣ್ಣ ಅವ್ರು ರಾಂಗ್ ಆನ್ಸರ್ಗೆ ಟೆಕ್ಕಿನ್ ಕನ್ನಡ ಪನೊಂದುಲ್ಲೇರು ಅಜ್ಜಿ ಕತೆ ಪನೊಂದುಲ್ಲೇರ್ ತೂಕ ಎನ್ನ ಪುದರ್ ಪನ್ಲೆ ಇರೆಗ್ ಮರತ್ತು ತುಂಡ ಅತ್ ನೆನಪ್ ಉಂಡ ತೂಕ ಪನೊಂದುಲ್ಲೇರ್ ಅಜ್ಜಿ ಕತೆ ಈರ್ನ ಪುದರ್ ಪಂತಾರ್ ಮಾರ್ರೆ ಸಿಸ್ಟರ್ ಪನೊಂದುಲ್ಲೇರ್ ಸತೀಶ್ ಅನ್ನೆ ಪುಂಡರಿಕ ಬ್ರದರ್ ಬತ್ರ ಹಾಯ್ ಊಟ ಆಯ್ತಾ ಊಟ ಆಯ್ತು ಪುಂಡರಿಕ ಬ್ರದರ್ ನಿಮ್ದು ಊಟ ಆಯ್ತಾ ಲೈವಿಗೆ ಬಂದದಕ್ಕೆ ಸ್ವಾಗತ ನಿಮ್ಗೆ ಏನು ಸ್ಪೆಷಲ್ ಹೇಗಿದ್ದೀರಿ ಪುಂಡರಿಕ ಬ್ರದರ್ ಚಂದ್ರಾವತಿ ಆನೆ ಅಟ್ ಜಿರಾಪೆ ಪನಂದುಲ್ಲರಿ ಚಂದ್ರಾವತಿ ಅಕ್ಕ ವಿಶಾಲ್ ಅನ್ನೆ ಬತ್ತಿರು ಪಂಡೇರಿ ಗುಡ್ ನೈಟ್ ಅನ್ನ ಅಕ್ಕ ಪನಂದುಲ್ಲೇರು ಓಕೆ ಓಕೆ ವಿಶಾಲ್ ಬ್ರದರ್ ಈತ್ ಬಿಡ್ತು ಲೈವ್ ಬತ್ನಾಗ ಮಸ್ತ್ ಥ್ಯಾಂಕ್ಸ್ ರೀ ಇರೆಗ್ಯುಲರ್ ಗುಡ್ ನೈಟ್ ಸ್ವೀಟ್ ಡ್ರೀಮ್ಸ್ ಟೇಕ್ ಕೇರ್ ಬಾಯ್ ಬಾಯ್ ವಿಶಾಲ್ ಅಣ್ಣ ಕಾರ್ತಿಕ್ ಬ್ರದರ್ ಹಾಯ್ ಪನಂದ್ರ ಹಾಯ್ ಕಾರ್ತಿಕ್ ಬ್ರದರ್ ಎಂಚೊಲ್ಲರು ಒನಸಾಂಡೆ ದಾದ ಸ್ಪೆಷಲ್ ಕಾರ್ತಿಕ್ ಬ್ರದರ್ ಒಂಜಿ ಲೈಕ್ ಕೊರ್ಲೆ ಪುಂಡರೀಕ ಬ್ರದರ್ ಒಂಜಿ ಲೈಕ್ ಕೊರ್ಲೆ ರಕ್ಷಿತಕ್ಕ ಪನಂದ್ರ ಅಜ್ಜಿ ಕತೆ ಅರೆಗ್ ಈರ್ನ ನೇಮು ಗೊತ್ತಿಪ್ಪಂದ್ ಅರೆಗ್ ಕೆಪ್ಪು ಮುಪ್ಪು ಆಪುಂಡುಗೆ ಬೊಕ್ಕ ಪ್ರಾಯ ಆಂಡ್ಗೆ 100 ವರ್ಷ ಆಂಡ್ಗೆ ನೆನಪು ಇಪ್ಪಂದ್ ಆರ್ನ ಪುದರ್ ನೆನಪು ಇತ್ತುಂಡು ಮಾರ್ರೆ ಎಂಕ್ ನೆನಪಿತ್ತುಂಡು ಆರ್ನ ಪುದರ್ ನೆನಪಿತ್ತುನು ಅವೇನ ನಾಗರ ಹಾವು ಹೇಮಕ್ಕ ಪನೊಂದುಲ್ಲೇರು ನಾಗರ ಹಾವ್ಗೆ ಅವು ಅತ್ತಿ ಅವು ಮುಗ್ಗಿದಾಂಡೆ ಹೇಮಕ್ಕ ಅವು ಜಿರಾಪೆಗೆ ನಾಗರ ಹಾವು ಅಲ್ಲ ಅದು ಜಿರಾಪೆ ಅಂತೆ ಹೇಮಕ್ಕ ಫ್ರೈಡೇ ದಾದ ಉಂಡು ಹೊರ ಸಾರಿ ಪನ್ಲೆ ಎಂಕ್ ಪನಂದುಲ್ಲೇರು ಅಣ್ಣ ಪನಂದುಲ್ಲೇರು ಸತೀಶ್ ಅನ್ನೆ ಅವು ಜಿರಾಪೆ ಫ್ರೈಡೇಗೆ ಅಂಚ ಬರ್ಪುಜಿಗೆ ಸತೀಶ್ ಅನ್ನೆ ಪನಂದುಲ್ಲೇರು ಹಾಯ್ ಹೇಮಕ್ಕ ಪನಂದುಲ್ಲೇರು ಸತೀಶ್ ಅನ್ನೆ ಹೇಮಕ್ಕಿರೆ ಸತೀಶ್ ಅನ್ನೆ ಹಾಯ್ ಪನಂದುಲ್ಲೇರು ನಮ್ಮ ನೀವು ಶುಭಕ್ಕ ಗುಡ್ ನೈಟ್ ಓಕೆ ಓಕೆ ಶುಭಕ್ಕ ಇಷ್ಟೊತ್ತು ಲೈವ್ಗೆ ಬಂದದಕ್ಕೆ ಧನ್ಯವಾದಗಳು ನಿಮಗೆ ಗುಡ್ ನೈಟ್ ಸ್ವೀಟ್ ಡ್ರೀಮ್ಸ್ ಟೇಕ್ ಕೇರ್ ಬಾಯ್ ಬಾಯ್ ಶುಭಕ್ಕ ಪುಂಡರೀಕ ಬ್ರದರ್ ಹೇಳ್ತಿದ್ದಾರೆ ನಮ್ಮ ಊಟ ಆಯ್ತು ನಿಮಗೆ ಏನು ಊಟಕ್ಕೆ ಸ್ಪೆಷಲ್ ನಮಗೆ ಮೀನು ಪುಂಡರೀಕ ಬ್ರದರ್ ನಮಗೆ ಮೀನು ನಿಮ್ಗೆ ಏನು ಸ್ಪೆಷಲ್ ಪುಂಡರೀಕ ಬ್ರದರ್
ರಕ್ಷಿತಕ ಆಯ್ತಾ ಕರೆಕ್ಟ್ ಪಂಡೆರ ಆರೊಂಜಿ ಸತೀಶ್ ಅನ್ನ ಫ್ರಿಡ್ಜಿಡ್ ಆನೆ ಇತ್ತಂಡ ಆನೆನ್ ಗೆತ್ತು ಜಿರಾಪೆನ್ ದೀತೆರ್ ಅಂಚ ಜಿರಾಪೆ ಫ್ರಿಡ್ಜಿಡ್ ಉಂಡು ಅಂಚ ಜಿರಾಪೆ ಪಾರ್ಟಿಗ್ ಬರ್ಪುಜಿ ಪನೊಂದುಲ್ಲ ಅಂದ ಇತ್ತು ಫ್ರಿಡ್ಜಿಡ್ ಜಿರಾಪೆದ ಬಟೊಂಡ ದುಂಬ ಆನೆ ಇತ್ತನ್ಗೆ ಅದು ಪೇರು ತೂತೆರ್ ಯಾನ್ ತೂತುಜಿ ಮಾರ್ರೆ ಅಂಚನೆ ಸಿಸ್ಟರ್ ಪನೊಂದುಲ್ಲೆರ್ ಸತೀಶ್ ಅನ್ನೆ ಅಬ್ಸರ್ವ್ ಮಲ್ಪೇರು ಅಂದ ಅಂದ್ ರಕ್ಷಿತಕ್ಕ ಪನೊಂದುಲ್ಲೆರ್ ಅವು ಫ್ರೈಡೆ ಹತ್ತಿ ಫ್ರಿಡ್ಜ್ ಅವು ಈರೊಂಜಿ ಅಂದಿಯೆ ಫ್ರಿಡ್ಜ್ ಯಾನ್ ಯಾಕಡೆ ಫ್ರೈಡೆ ಬನ್ನಿ ಎಂಕ್ಲೆ ಗೊತ್ತುಂಡು ಅಲ್ಲ ಇತ್ತೆ ಕರೆಕ್ಟ್ ಮಂಡೆ ಫ್ರಿಡ್ಜಿಂದು ಮಂಗಳಕ್ಕ ಮಲ್ತು ದಾದಾ ಬರ್ಪುಜಿ ಅಲ್ಪುನು ಮಾರ್ರೆ ಈರೊಂಜಿ ಮಾರ್ರೆ ರಕ್ಷಿತಕ್ಕ ಅವು ಎಕಡೆ ಫ್ರೈಡೆ ಬನ್ನಿ ಇತ್ತೆ ಫ್ರಿಡ್ಜ್ ಬಂಡತೆ ಇತ್ತೆ ಓದಿನ ಕೇಂಡೈರೆಗ್ ಆ ಫ್ರಿಡ್ಜಿಡ್ ಆಣೆ ಇತ್ತುಂಡು ಅವೆಂದ ಎತ್ತು ಜಿರಾಪೆ ಅಂದಿತ್ತೆರ್ ಅಂಚ ಜಿರಾಪೆ ಫ್ರಿಡ್ಜಿಡ್ ಉಂಡು ಅಂಚ ಜಿರಾಪೆ ಪಾರ್ಟಿಗೆ ಬರ್ಪುಜಿಂದ್ ಬರ್ರಾ ಪೂಜೆ ಹಾ ಉಂಡದ ಹ್ಮ್ ಸತೀಶಾನೆ ಪನೊಂದುಲ್ಲೆರ್ ಕೆಪ್ಪು ಮುಪ್ಪ ಆಪುಂಡು ದಾದ ಮಲ್ಪುನು ಪನೊಂದುಲ್ಲೆರ್ ಸತೀಶಾನೆ ಅಂದ ಅಂದ್ ಕೆಪ್ಪು ಮುಪ್ಪ ಆಪುಂಡಿ ಅಮ್ಮೂಲ ಏನು ಹೇಳ್ತೀನಿ ತೂದು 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 ಸತೀಶ್ ಅಣ್ಣ ಅಲ್ಲ ಏಮಕ್ಕ ಕೇನೊಂದುಲ್ಲೆರ್ ಇಡ ಹಾಯ್ ಸತೀಶ್ ಅಣ್ಣ ಎಂಚ ಉಲ್ಲಾರ್ ಕೇನೊಂದುಲ್ಲೆರ್ ಏಮಕ್ಕ ಸತೀಶ್ ಅಣ್ಣ ಎಂಚ ಉಲ್ಲಾರ್ ಕೇನೊಂದುಲ್ಲೆರ್ ಏಮಕ್ಕ ಪುಂಡರಿಕ ಬ್ರದರ್ ಹೇಳ್ತಿದ್ದಾರೆ ನಮಗೆ ಚಿಕನ್ ಸುಕ್ಕ ಊಟ ಓಕೆ ಸೂಪರ್ ಓಕೆ ಸೂಪರ್ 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 ಚಿಕನ್ ಊಟ ಲೈಕ್ ಕೊಡಿದ್ದು ಒಂದೊಂದು ಲೈಕ್ ಪುಂಡರಿಕ ಬ್ರದರ್ ಲೈಕ್ ಕೊಡೋದಿದ್ರೆ ಲೈಕ್ ಕೊಡಿ. ಸತೀಶನ್ನೇ ಪನೊಂದುಲ್ಲೆರ್ ನನ್ನ ಎಂಕ್ ಪಾಡ್ವೆರ್ ಅಂದ್ ಫ್ರಿಡ್ಜಿಗು ಇಜ್ಜಿ ಇಜ್ಜಿ ಸತೀಶಣ್ಣ ದಾಯೆ ಫ್ರಿಡ್ಜಿಗ್ ಬಾಡ್ನು ಚಂದ್ರಾಚಕ ಪನೊಂದುಲ್ಲೆರ್ ಅವು ಮಾತ ಅಂದ್ ನಾಗೇಶ್ ಅನ್ನೆ ಬತ್ತಿಜೇರ್ ದಾನೆ ಕೇನೊಂದುಲ್ಲೆರ್ ಅಂದ ಅಂದ್ ಚಂದ್ರಾಚಕ ಅವು ಮಾತ ಅಂದ್ ನಾಗೇಶ್ ಅನ್ನೆ ದಾನೆ ಬತ್ತಿಜೇರ್ ಗೊತ್ತುಜಿ ಮಾರೆ ದಾನೆ ಬತ್ತಿಜೇರ್ಂದ್. ಪುಂಡರಿಕ ಬ್ರದರ್ ನಿಮ್ಮ ಊರು ನಮ್ಮ ಊರು ಕಾರ್ಕಳ. ಪುಂಡರಿಕ ಬ್ರದರ್ ನಮ್ಮ ಊರು ಕಾರ್ಕಳ. ನಿಮ್ಮ ಊರು ಯಾವುದು ಜಟ್ಟಿ ಪಲ್ಲನಾ? ಇನಿ ಮಾಲಿಜ್ಜಾತ ಅಂಚ ಕೆಪ್ಪು ಮುಪ್ಪು ಆಪುನು ಅಂದ್ ಪನೊಂದುಲ್ಲೆರ್ ಅಂದ ಅಂದ್ ಸತೀಶಣ್ಣ ಇನಿ ಮಾಲಿಜ್ಜತೆ ಅಂಚ ಕೆಪ್ಪು ಮುಪ್ಪು ಆಪುನು ಮಾರೆ ಮಾಲ್ದಾರ್ ಬರ್ಪುಜೆರ ತೋಜುಂಡು. ಚಂದ್ರತೆಕ್ಕ ಪನೊಂದುಲ್ಲೆರ್ ಒರ ಆನೆನ್ ದೆತ್ ನಾಯಿನ್ ದಿಂಡ ಎಂಚಾವು ಪನೊಂದುಲ್ಲೆರ್ ಚಂದ್ರತೆಕ್ಕ ಅಂದ್ ಚಂದ್ರತೆಕ್ಕ ಒರ ಆನೆನ್ ದೆತ್ ನಾಯಿನ್ ದಿಂಡ ಎಂಚಾವು ನಾಯಿ ಬುಕ್ಕ ಬರ್ಪುಜಿ ಪಾರ್ಟಿಗ್ ಅತೆ ಬೊಕ ನಾಯಿ ಪಾರ್ಟಿಗ್ ಬರ್ಪುಜಿ ಏಮಕ್ಕ ಪನೊಂದು ದಾದ ಸ್ಪೆಷಲ್ ಇನಿ ಪನೊಂದುಲ್ಲೆರ್ ಸ್ಪೆಷಲ್ ಮೀನ್ ಏಮಕ್ಕ ಎಂಕ್ಲೆಗ್ ಮೀನ್ ಏಮಕ್ಕ ಸ್ಪೆಷಲ್ ಮೀನ್ ಮೀನ್ ಏಮಕ್ಕ ನೆಟ್ವರ್ಕ್ ಇಜ್ಜಿ ಅನ್ನ ಪನೊಂದುಲ್ಲೆರ್ ಅಂದೆ ನೆಟ್ವರ್ಕ್ ಇಜ್ಜ ಕೇನುಜಿ ಎನ್ನ ವಾಯ್ಸ್ ಇರೆಗ್ ನೆಟ್ವರ್ಕ್ ಇಜ್ಜ ಎಂಕ್ ನೆಟ್ವರ್ಕ್ ಇಜ್ಜ ದಾದಂದೆ ಗೊತ್ತಾವ್. ಚಂದ್ರವಚಕ್ಕ ಗುಡ್ ನೈಟ್ ಪನೊಂದುಲ್ಲೆರ್. ಓಕೆ ಓಕೆ ಚಂದ್ರವಚಕ್ಕ ಈತ್ ಬುಡ್ತು ಲೈವ್ ಬತ್ನಾಯ್ಕ ಮಸ್ತ್ ಟ್ಯಾಂಕ್ಸ್ ಇರೆಗ್ ಗುಡ್ ನೈಟ್ ಬಾಯ್ ಸ್ವೀಟ್ ಡ್ರೀಮ್ಸ್ ಟೇಕ್ ಕೇರ್ ಬಾಯ್ ಬಾಯ್ ಚಂದ್ರವಚಕ್ಕ ಎಲ್ಲೆ ಬಲೆ ಲೈವ್ಗು.
ಚಂದ್ರವತಿ ಅಕ್ಕಲ ಸೋಡ ಸರ್ಬತ್ ಕಡ ಪುಡಿಯರೆ ನೀ ನಾಗೇಶನ್ನೇ ಬೈಜರತ್ತ ಅಂಚ ಏಮಕ್ಕ ಪನೊಂದುಲ್ಲೇರು ಆನೆದ ಮೇಲ್ಡ್ ಫ್ರಿಜ್ ದೀವೋಡು ಪನೊಂದುಲ್ಲೇರು ಕರೆಕ್ಟ್ ಬಂಡರ ಏಮಕ್ಕ ಆನೆದ ಮೇಲ್ಡ್ ಫ್ರಿಜ್ ದೀವೋಡು ಅತೆ ಅಂದ ಅಂದ ಅಂದ್ ಸತೀಶನ್ನೇ ಪನೊಂದುಲ್ಲೇರು ಇರೆಗ್ ಇಜ್ಜಿ ಇತ್ತೆ ಕೇನುಂಡು ಇಜ್ಜಿಂಡಲ ಕೇನುಂಡ ಏರೆಗ್ ಇಜ್ಜಿ ಇತ್ತೆ ಕೇನುಂಡ ಇರೆಗ್ ಇಜ್ಜಿ ಇತ್ತೆ ಕೇನುಂಡ ದಾದಂದ್ ಗೊತ್ತಾಪ್ಜಿ ಪುಂಡರೀಕ ಬ್ರದರ್ ನಮ್ಮ ಊರು ಸುಳ್ಯ ಅಂತ ಹೇಳ್ತಿದ್ದಾರೆ ಹೌದಾ ನಿಮ್ಮೂರು ಸುಳ್ಯನಾ ಓಕೆ ಓಕೆ ಸೂಪರ್ ಸುಳ್ಯ ನೀವು ಸುಳ್ಯದವರಾ ಓಕೆ ಓಕೆ ಸರೋಜಕ್ಕ ಪನೊಂದುಲೆರು ವಾ ಸೋಡ ಇನಿ ಈರ್ನ ಲೆಕ್ಕಡ್ ಚಂದ್ರಕ್ಕ ಪನ ನಂದ ಅಂದಿನಿ ಚಂದ್ರಕ್ಕನ ಲೆಕ್ಕಡು ಸೋಡ ಸರೋಜಕ್ಕ ಪರ್ಲೆ ಪರ್ಲೆ ಸತೀಶನ್ನೇ ಪನೊಂದುಲ್ಲೇರು ಮಾಲ್ದ ಜನ ಬೇತೆ ಆಂಡ್ ಏರ ಆಂಡದಾನಿ ಮಾಲ್ ಬೋರ್ಡ್ ಅತೆ ಅನ್ನ ಅಂದ ಅಂದ್ ಸತೀಶನ್ನ ಜನ ಏರ್ ಆಂಡದಾನಿ ಎಂಕ್ಲೆ ಮಾಲ್ ಇತ್ತುಂಡಾಂಡು ಎಂಕ್ಲೆ ಮಾಲ್ ತಿಕ್ಕುಂಡಾಂಡು ಬೊಕ್ಕ ಮಾಲ್ ದಾಂಡ್ ನಮ ಮಾಲ್ ಏರ್ನಂಡದಾನೆ ಮಾಲೋಡ ಅತೆ ಜಿಬೇದಕ್ಕ ಬತ್ತೇರು ಗುಡ್ ನೈಟ್ ಪನರಂದೇ ಬತ್ತೀನಿ ಜಿಬೇದಕ್ಕ ಬಂಗುಡೆ ತಿಂದಿದ್ದು ಬತ್ತೇರ ಅರುತ್ತೆ ಓಕೆ ಓಕೆ ಜಿಬೇದಕ್ಕ ಈತ್ ಬರ್ತು ಲೈವ್ಗೆ ಬತ್ತಿನಾಗ ಮಸ್ತ್ ಟ್ಯಾಂಕ್ಸ್ ಇರೇಗ್ ಗುಡ್ ನೈಟ್ ಬಾಯ್ ಸ್ವೀಟ್ ಡ್ರೀಮ್ಸ್ ಟೇಕ್ ಕೇರ್ ಜಿಬೇದಕ್ಕಲ ತೆಲ್ತೊಂದುಲ್ಲೇರು ಅಂದ ಅಂದ ಗುಡ್ ನೈಟ್ ಪನರಂದೇ ಬತ್ತೀನಿ ಇತ್ತೆ ತೆಲ್ತೊಂದುಲ್ಲೇರು ಜಿಬೇದಕ್ಕ ಏನ ಕಡೆ ಪಂಡ ಇರಡ ಕೇಂಡಿ ಜಂದಿರೆಗ್ ಈರ್ ಅರಿ ಕಡೆ ಯಾರ ಪಿದಾಡೆ ಪಂಡರತ್ತ ಅರಿ ಅಂತ ಜಾಸ್ತಿ ಕಡೆಲೆ ಎಲ್ಲ ಎಂಕ್ ಬರ್ಪ ಎಲ್ಲ ಬೊಲ್ಪ್ ಗೀರ್ನ ಜಾಲ್ ಡಿಪ್ಪ ಪಂಡ ಕಡೆ ಕೇಂಡಿಜ ನೆಟ್ವರ್ಕ್ ಅಂಜಾಂಡ ಇತ್ತೆ ಕುಡ ಅರಿ ಕಡೆ ಒಡಾಪುನ ಅಂದ್ ಏನ ಕಡೆ ಪಂಡ ಇರಡ ಎಂಕುಲು ಬರ್ಪ ಎಲ್ಲ ಬೇಗ ಬರ್ಪ ಬೊಲ್ಪ ಅನಗೀರ್ನ ಜಾಲ್ ಡಿಪ್ಪ ಅಂದ್ ಓ ಭಲೆ ಭಲೆ ಬನಂದಿ ತುಲೆ ಎಲ್ಲೇರು ಬಾಕಿಲ್ ದೆಪ್ಪಡ್ದಮ ಎಂಕುಲು ಇರ್ನ ಜಾಲ್ಡುಲ್ಲ ಅರಿ ಒಂಚೂರು ಜಾಸ್ತಿ ಕಡೆದಿಲೆ ಅಯ್ಯೋ ದೇವ ತೂಲೆ ಎಲ್ಲೆ ತೂಲೆ ಈರೊಂಜಿ ಏತ್ ಗಂಟೆಗೆ ಗೊತ್ತುಂಡಿ ಒಂಜಿ 5 ಗಂಟೆಗೆ ಎಲ್ರಾಮ್ ದೀಲೆ ಅವೇ ಈರ 5 ಗಂಟೆಗೆ ಬರ್ನದುಲೆ ಎಂಕುಲು ಪಿದಾಯಿ ಇಲ್ಲ ಜಾಲ್ಡುಲ್ಲ ಇರ್ನ ಸತೀಶನೇ ಚಂದ್ರವತಿ ಅಕ್ಕ ಜಾಸ್ತಿ ಕೊರಡೆ ಮಾಲ್ ತಿರ್ಗುಂಡು ಬೊಕ್ಕ ಅಂದಂದು ಜಾಸ್ತಿ ಕೊರಡೆ ಬೊಕ್ಕ ಮಾಲ್ ತಿರ್ಗುಂಡು ಬೊಕ್ಕ ಜಾಸ್ತಿ ತಿರ್ಗುಂಡು ಅವೇ ಅಂಚ ಮಾಲ್ ಅಂತೆ ಕಮ್ಮಿ ಕೊರ್ಲೆ ಜಿಬೇದಕ್ಕ ಮಿಕ್ಸ್ದ ಸೌಂಡ್ಗು ಕೇಂಡಿಜಿ ಪನೊಂದುಲ್ಲೇರು ಅಂದೆ ಮಿಕ್ಸ್ದ ಸೌಂಡ್ ಕೇಂಡಿಜಿ ಅತೆ ಓಪನ್ ದಿದಿತ್ತೆರ್ ಮಿಕ್ಸ್ ಮಿಕ್ಸ್ ಅಂತೆ ವಾಲ್ಯೂಮ್ ಅಂತೆ ಕಮ್ಮಿ ಮಲ್ಪರ ಆಯ್ಜಿ ಜಿಬೇದಕ್ಕ ಸೌಂಡ್ ಒಂಚೂರು ಕಮ್ಮಿ ದಿಯೋಡಿ ಅಪಂಡಕ್ಕೆ ಏನುಂಡು ಓಕೆ ಬಲೆ ಪನೊಂದುಲೆ ತೂಲೆ ಎಲ್ಲೆ ತೂಲೆ ಈರ್ ಲಕ್ಕಡ ತುಂಬು ಎಂಕ್ಲು ದೋಸೆ ಮಲ್ತದ ಆಪುಂಡು ತೂಲೆ ಈರ್ ಅರಿ ಕಡೆದಿಲೆ ಈರೆಲ್ಲ ಲಕ್ಕಡ ತುಂಬು ಈರೆ ದೋಸೆ ರೆಡಿ ಈರ್ ಲಕ್ಕನಾಗ ದೋಸೆ ರೆಡಿ ಆದಿಪ್ಪುಂಡು ಎಲ್ಲ ತುಲೆ ಪುಂಡರೀಕನ್ನೇ ಬಂದ ಬಾಯ್ ಗುಡ್ ನೈಟ್ ಸ್ವೀಟ್ ಡ್ರೀಮ್ಸ್ ಶುಭರಾತ್ರಿ ಪನೊಂದುಲ್ಲೇರು ಓಕೆ ಓಕೆ ಪುಂಡರೀಕ ಬ್ರದರ್ ನಮ್ಮ ಲೈವಿಗೆ ಬಂದದಕ್ಕೆ ತುಂಬ ಧನ್ಯವಾದಗಳು ನಿಮಗೆ ನಿಮಗೂ ಕೂಡ ಗುಡ್ ನೈಟ್ ಸ್ವೀಟ್ ಡ್ರೀಮ್ಸ್ ಶುಭರಾತ್ರಿ ಬಾಯ್ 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 ಪುಂಡರೀಕ ಬ್ರದರ್ ಬಾಯ್ ಜಿಬೇದಕ್ಕ ಓಕೆ ಓಕೆ ಪನೊಂದುಲ್ಲೇರು ಓಕೆ ಓಕೆ ನನ್ನೆಲ್ಲ ಬೊಲ್ಪುಗು ಬೇಗ ಲಕ್ಕದಲ್ಲ ಪೋಡಿಗೆ ಅವೀರೆಗ್ ಇರ್ ಪಿದಾಯಿ ಬಾಕಿ ಲೆಪ್ಪನಾಗ ಅವು ಪಿದಾಯಿ ಕುಲೊಂದಿತ್ತುನು ಎಂಕ್ಲೇ ಅವೇ ಇದಾಲ ಪೋಡಿ ಅರ್ಚಿ ಯಾರೆಲ್ಲ ಬಾಕಿಲ್ ದೆಪ್ಪರ್ಲ ಪೋಡಿ ಬೇರೆ ಅಂದು ಇತ್ತಂತ ಚಳಿ ಉಂಡತ್ತೆ ಅಂಚ ಎಂಕುಲು ಮುಸ್ಕು ಬಾರ್ದು ಮೇನಿ ಕುಲೊಂದು ಇಪ್ಪಾಯ್ಟೆ ನಾನು ಪೋಡಿ ಅರ್ಚಿ ಅವೇ ನನ್ನ ಚಳಿ ಸೂರಪ್ನತ ಅಂದು ನನ್ನ ಜಾಸ್ತಿ ಚಳಿ ಆಮೇಲೆ ಮಾಲೆ ಪಾನೆ ಟೈಮ್ 4 ಜನ ಉಳ್ಳೇರು ಪಾತೆರ್ಲೆ ಬೇಗ ಬೇಗ ಪಾತೆರ್ಲೆ ಸತೀಶನ್ನೇ ಪನೊಂದುಲ್ಲೇರು ಕೈಟ್ ಕಡೆಲೆ ಸೌಂಡ್ ಬರ್ಪುಜಿ ಅಕ್ಕ ಅನ್ನೊಂದುಲ್ಲೇರು ಅಂದೆ ಸತೀಶನ್ನ ಕೈಟೆ ಕಡೆ ಸೌಂಡ್ ಬರ್ಪುಜಿ ಅಂದ ಆರು ಮಿಕ್ಸ್ಡ್ ಕಡೆ ಅತ್ತೆ ಅಂಚ ಸೌಂಡ್ ಬರ್ತನೆ ಯಾರ ಕಡೆ ಕೇಂದುಜಿ ಆರು ಪೋದ ಅಣ್ಣಂದು ಜಿಬೇದ ಕತೆ ಯಾನ್ ಕೂಡ ಪಣ್ಣವ್ರೆ ಅವರೇ ಕೇಂಡಿಜಿ ಅಂದು ನೆಟ್ವರ್ಕ್ ಇಜ್ಜತೆ ಅಂಚದು
ಕೇನುಜಿ ಕಟ್ಟು ಕಟ್ಟು ಕೇಂಡಿ ಪೋಡು ರಡ್ಡೆ ಜನ ಇಪ್ಪುನಿ ಸತೀಶನೇ ಪನಂದ್ರೆ ಇತ್ತೆ ಒಲ್ಪ ಉಂಡು ಕಲ್ಲು ಅತ್ತೆ ಮೂಲುಂಡಿ ಎಂಕ್ಲೆಲ್ಲಾಡು ಉಂಡು ಸತೀಶನ್ನ ಎಂಕ್ಲೆನೆಲ್ಲಾಡು ಕಲ್ಲು ಉಂಡು ಈರ್ನೆಲ್ಲಾಡಿಜ್ಜೆ ಇತ್ತೆ ಉಂಡತ್ತೆ ಕಲ್ಲು ಉಂಡು ಇಲ್ಲಾಡ ಅಂಡ ಕಡೆ ಉಜೆರ ಇಟ್ಟು ಅತ್ತೆ ಮಿಕ್ಸ್ಗೆ ಕಾತು ಕಲ್ಲು ಇಪ್ಪುಂಡು ಸಾಧಾರಣ ತುಂಬುದ ಪೂರ ಕಲ್ಲು ಉಂಡತ್ತೆ ಚೌಪುರ ಅಲ್ಪ ಅಲ್ಪ ಇಪ್ಪುಂಡು ಕಡೆಯರ ಇತ್ತೆ ಕಡೆ ಉಜೆರ ಎಂಕ್ಲ ಉಂಡು ಕಡೆ ಬೇರೆ ಎಂಕ್ಲು ಯಾನ್ ಕಡೆ ಬೇ ಓರ ಪುರ್ಸತ್ ಇತ್ತಂಡ ಈರು ಮಲ್ಲ ಬಿಲ್ಡಪ್ ದೆ ನಚ್ಚಿ ಇದೆ ಸೂಟ್ ಅಪ್ಜಿ ಪಕ್ಕಡೆ ಸುಳ್ಳುವನ వచ్చి ಜಿಬೇದಕ್ಕ ಪೋದಾಂಡ ಅಂದ್ ಮಾರೆ ಬುಕಾರ ಎಲ್ಲ ಇರಲ್ಲ ಪೋಡಿ ಎರಡ ಮಾರೆ ಪಂಡೆ ಅರ್ಕೆ ಏನ್ ಡಿಜಾನ್ ನಿಜಾನ ಅಂದೆ ಕಡೆಪೆಲ್ಲು ಏಪೆ ಕಡೆತನೆ ಮುಲ್ಪಲ ಉಂಡು ಎಂಕುಲು ಇತ್ತೆ ಕಡೆವುನು ಬನಂದ್ರೆ ಅಂದಂದು ಎಂಕುಲ್ಲ ಮೂಲು ಉಂಡು ಯಾಂಕುಲ್ಲ ಐತೆ ಯಾನ್ ಹೊರರ ಕಡೆ ಬೇತೆ ಇದು ಪಕ್ಕಡೆ ಬಿಡ್ರಲ್ಲಿ ಸುಳ್ಳು ಹಾಕ್ತಾರ ಅಲ್ಲಿ ಈರು ಕಡೆಯರ ಎಂಗ್ಳು ತಿಂದ ಪಕ್ಕಡೆ ತಿಂದ ಕೆಲವು ದುಂಬುದ ಪೂರ ಕೆಲವು ಇಲ್ಲಾಡುಂಡಿ ಮಲ್ಲ ಮಲ್ಲ ಕಲ್ಲ ಅವು ಪೂರ ಇಲ್ಲಾಡು ಪೂರ ಪಿದಾಯಿ ಓಲೋಲು ಉಂಡು ಮಾರ್ರೆ ಅವೇ ನೇರೆಗ್ಲ ಕೊನ ಅರ್ಲ ಅಂದ ಅತ್ತ ನೆಲೆ ಕಲ್ಲು ದುಂಬವಣ ಮಸ್ತ್ ಜನ ಇತ್ತಿರತಿ ಇತ್ತು ಬುರ ಕಡಿಮೆ ಇತ್ತೆ 3 ಜನ 4 ಜನ 5 ಜನ ಅಣ್ಣ ಇತ್ತು ಬುರ ಏರುಳೆ 4 ಜನ ಇಲ್ಲಾಡು ಪೂರ ಬೇತೆ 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 ಪಾಲಾದ ಹುಲ್ಲು ದಿಪ್ಪಿರತ್ತ 2 ಜನ 3 ಜನ 2 ಜನ 3 ಜನ ಒಡೆಗೆ ಪೋಯರ್ ಪೂರ ಅಂದ ಸತೀಶನ್ನ ಇಜ್ಜೆ ಇರ್ತಲೆ ಒಡೆ ಪೋಯರ ಮಕ್ಳು ಪೋಯರ ಅಂದು ಪೂರ ಪೋಯರು 3 ಜನ ಉಳ್ಳೆ ರೈಟ್ ಈರೊಂಜಿ ಕಮೆಂಟ್ ಪಾಡೊಂದುಲ್ಲರು ಬೊಕ್ಕ 2 ಜನ ಏರಂದು ಗೊತ್ತು ಕಮೆಂಟ್ ಪಾಡಂದನಾಗ್ಲಿ ಪೋಡು ಇತ್ತು ಉಂತುಜಿರು ಒರ್ಮರೆ ಒರ್ಮಂಡ ಎಂಕಲ್ನ ಮಲ್ಲ ಕಲ್ಲ ಅನ್ನ ಪನಂದುಲ್ಲೆರ್ ಅಂದೆ ಓ ಆತ್ಮಲೆ ಎಂಕಲ್ನ ಆತ್ಮಲ್ಲೆ ಅವೇನ ಒರಿಯಾಗ ತುಂಬಂದು ಪೋಲಿ ದೆರ್ತದ ತುಂಬಂದು ಪೋಲಿ ಆತ್ಮಲ್ಲ ಕಲ್ಲ ಜಾಸ್ತಿ ಮಲ್ಲ ಹೆಚ್ಚಿ ಎಂಕಲ್ನೆಲ್ಲ ಕಡೆವಿನ ಕಲ್ಲು ಮೂಜಿ ಪಾವುದ ಕಲ್ಲು ಕೆಲವು 2 ಸೇರ್ದ 3 ಸೇರ್ದ 4 ಸೇರ್ದ 5 ಸೇರ್ದ ಪಾಂಡ ಕಲ್ಲು ಉಲ್ಲತೆ ಮಲ್ಲ ಮಲ್ಲ ಪಂಜಳ ಆತಿ ಮುಲ್ಲೆ ಮತ್ತೆ 4 ಜನ ಉಲ್ಲೇರು ಪಾತೆರ್ನಕ್ಲ ಹತ್ತಾಕಲ ಜನ ಪಾತೆರ್ನಕ್ಲ ಕಮೆಂಟ್ ಮಾಡ್ದೇರು ಸತೀಶನ್ನೇ ಪನಂದುಲ್ಲೇರು ಕೆಬಿ ಕೊರಡೆ ಬಲೆ ಗಂಟೆ ಆಂಡ್ ಪನಂದುಲ್ಲೇರು ಅಂದ ಸತೀಶನ್ನ ನನ್ನ ಗಂಟೆ ಆಂಡ್ ಒಂಜಿ ಎಡಮ ನಿಮಿಷ ಉಲ್ಲೇನು ಬೊಕ್ಕ ಪಿದಾಣ್ಣಿ ಬೊಕ್ಕ ಟ್ರೈನ್ ಬರ್ಪುಂಡು ಎಡಮ ನಿಮಿಷನ ಟ್ರೈನ್ ಬರ್ಪುಂಡು ಬೊಕ್ಕ ಪೋಪುನೆ ಕೆಬಿ ಕೊರೊಡ್ಚಿ ಬಲೆ ಬಲೆ ಏದಿಕೆ ಬಲೆ ಗಂಟೆ ಆಂಡ್ ಮಲ್ಲ ಮಲ್ಲ ಗಂಟೆ ಪನ್ನಾಗ ಪೂದಾಪ್ನೆ ಅದೇ ಐಕೆ ಏನಂತ ಲೈವ್ ಬೇಗ ಸ್ಟಾರ್ಟ್ ಮಾಡ್ತೀನಿ ಸತೀಶನ್ ನಾವೇ ಇನ್ನ 8:15 ಸ್ಟಾರ್ಟ್ ಇತ್ತನತ್ತೆ ಇನ್ನು 2 ಗಂಟೆ ಸ್ಟಾರ್ಟ್ ಮಾಡ್ತೀನಿ ಬಂಡ ಬಕ್ಕ ಜನ ಇಪ್ಪುಜೇರು ಅಂಚ ಬೇಗನೆ ಬರ್ತೀನಿ ಇತ್ತ ಚಳಿ ಉಂಡತ್ತೆ ಉಂತುಜೇರು ಪಂಡ ನೆಟ್ವರ್ಕ್ ಚಳಿಕೆ ಎಲ್ಲ ಉಂತುಜೇರಿ ಪಂಡ ಪಿದಾಯಿ ಬತ್ತು ಅನ್ಪಡತ್ತೆ ಎಂಕ್ಲೆಗ್ಲ ನೆಟ್ವರ್ಕ್ ಇಜ್ಜಿ ಎಂಕಲ್ಲ ಪಿದಾಯಿ ಕುಲ್ಲುನತ್ತೆ ಮುಲು ನೆಟ್ವರ್ಕ್ ಲಾ ಇಪ್ಪುಜತೆ ಟ್ರೈನ್ಗು ಜನ ಇಜ್ಜಿ ಅತ್ತ ಇಜ್ಜಿ ಜನ ಉಲ್ಲೇರಿ ಅವತ್ತೆ ಬರ್ಪುಂಡತ್ತೆ ಒಂಜಿ ನನಂಜಿ 2 ನಿಮಿಷ ನನಂಜಿ 7 ನಿಮಿಷ ಬೊಕ್ಕ ಪೋಪುನೆ ಚಳಿ ಚಳಿ ಬೊಕ್ಕ ಎಲ್ಲನೇ ಅರ್ಪುನ ಬೊಕ್ಕ ಚಳಿ ಪೂರ ಉಂಡತ್ತೆ ಜನ ಕಡಿಮೆ ಆಪೇರು ಪಂಡ ಅಕ್ಲೆಗ್ಲ ಪಿದೆ ಬತ್ತದ ಅನ್ಪಡತ್ತೆ ಉಂತರ ಚಳಿ ಕುಂತರ ಒಡೆ ಅದು ಎಂಕುಲ್ ಪಿದ ಇಲ್ಲ ಅಂದ ಅಗುಲ್ ಪಿದ ಇಲ್ಲೇರು ಸತೀಶ್ ಅಣ್ಣ ಗುಡ್ಡೇಡು ಉಲ್ಲೇರು ಗುಡ್ಡೆಡು ಚಳಿ ಇಜ್ಜಿ ಗುಡ್ಡೇಡು ಹೊಲ್ತು ಚಲಿ ಅತೆ ಸತೀಶ್ ಅಣ್ಣ ಗುಡ್ಡೇಡು ಅಗುಡೆ ಬಾರ್ದು ಕುಲ್ಲೊಲ್ಲಿ ನಾನ 7 ಗಂಟೆ ಆರು ಸದ್ದಿ ಸತೀಶ್ ಅಣ್ಣ ಒನಸ ಆತಂಡ ಇರು ನಾನು ಆತ ನನ್ನ ಅವಡೆ ಒನಸ ಆತಿಜಿನ ಒನಸ ಮಲ್ಪ್ಲೇ ಉಂತು ಜರತೆ ಏರ್ ತೂಪೇರು ಏರ್ಲೆಜ್ಜಿ ಪೋಯರ್ಡಲ್ಲ ಒಂಜಿ 10-15 ಗಂಟೆ ಮುಟ್ಟ ಕುಲ್ಲು ಬೇರು ಬರ್ಪೇರು ವಾಪಸ್ ಮತ್ತೆ ಬಲ್ಪಾಂಡೆ ಏನ್ ಹುಲ್ಲು ಬೇರ್ನ ಅವಡೆ ಇತ್ತೆ ದಾದ ಬೋಡಂಡಲ ಟಿವಿ ಉಂಡು ಯೂಟ್ಯೂಬ್ ಉಂಡು ಐಟೆ ತೂವರಾಪುಂಡೆ ಇತ್ತೆ ಪೂರ ಏರ್ಕುಲ್ಬೇರು ದುಂಬು ಪೂರ ಬೈಯಾಡು ಪೋಂಡ ಬೊಲ್ಪು ಮುಟ್ಟ ಆಟ ನಾಟಕ ಯಕ್ಷಗಾನ ತಾಳಮದ್ದಲೆ ಎಲ್ಲ ನೋಡಿ
ಬೆಳಿಗ್ಗೆ ಬರುದು ಇತ್ತೆ ಅವು ಪೂರ ಏರೆಗ್ಲ ಇಂಟ್ರೆಸ್ಟ್ ಇಚ್ಚಿ ಇತ್ತೆ ಪೂರ ಚೇಂಜಸ್ ಪೂರ. ಸತೀಶನೆಲ್ಲ ಬಿದ್ದಾಡಿರು. ಓಕೆ ಬಾಯ್ ಗುಡ್ ನೈಟ್ ಪೂರ ಜನಕ್ಲಾ. ಓಕೆ ಓಕೆ ಸತೀಶನ ಆಯ್ತು ಬರ್ತು ಲೈವ್ ಬರ್ತು ಸಪೋರ್ಟ್ ಮಾಡ್ತಾನೆ ಮಸ್ತ್ ಥ್ಯಾಂಕ್ಸ್ ಇರೇಗ್ಲಾ. ಗುಡ್ ನೈಟ್ ಬಾಯ್ ಸ್ವೀಟ್ ಡ್ರೀಮ್ಸ್ ಟೇಕ್ ಕೇರ್ ಬಾಯ್ ಬಾಯ್ ಮಾತಾರೆಗ್ಲ ಬಾಯ್ ಪನ್ನಂದ್ಲಾರ. ಓಕೆ ಓಕೆ ಏರ್ಲ ಇಜ್ಜೇರು ನಾನು ಎಲ್ಲ ಲೈವ್ ಎಂಡ್ ಮಲ್ಪಿನಿ. ಒರಂಬರೆಕ್ಕೆ ಲಾಸ್ಟ್ ಆಪ್ ನಿತ್ತೆ ಏರ್ಲಿ ಪುಚ್ಚಿರ ಟೈಮ್. ಓಕೆ ಮಾತಾರೆಗ್ಲ ಬಾಯ್ ಗುಡ್ ನೈಟ್ ಸ್ವೀಟ್ ಡ್ರೀಮ್ಸ್ ಟೇಕ್ ಕೇರ್. ಲೈವ್ ಬರ್ತದೆ ಇಂಕ್ಲೆ ಸಪೋರ್ಟ್ ಮಾಡ್ತೀನಾಗ್ಲೇ ಮಾತಾರೆಗ್ಲ. ತುಂಬಾ ತುಂಬಾ ಧನ್ಯವಾದಗಳು. ಎಲ್ಲ ತಿಕ್ಕಗ ಮಾತೀರಿ. ಎಲ್ಲೆ ಬಲೆ ಮಾತಿರ್ಲ ಎಲ್ಲೆ ಪಾತಿರ್ಗ ಬಾಯ್ ಬಾಯ್ ಮಾತಿರ್ಗ್ಲ ಗುಡ್ ನೈಟ್.